ಮಾಡಿದನಂತೆ ಗೊಳ್ಳತಿಯರ ಮನೆಯ ಪೊಕ್ಕು ಕಳ್ಳ ತೆಲು ಲೋಕದ ಒಡೆಯನಂತೆ ಅಡದಿದಿಂದನೆ ಬಂದನಂತೆ ಕಡಲ ಕಡೆಯಳಿ ನಿಂತನಂತೆ ಒಡನ ಮಾದ್ಗೊಳಿಗೊತ್ತಿದನಂತೆ ಒಡೆಯ ಕಡೆ ವಾಹನವಂತೆ ಆವ ಕುಲವು ರಂಗ ಅರಿಯಲಾಗದು ಆವ ಕುಲವು ರಂಗ ಅರಿಯಲಾಗದು ಅರಿಯಲಾಗದು ಅರಿಯಲಾಗದು. ಕಾರ್ಯಕ್ರಮದಲ್ಲಿ ಸಿಡು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಬೈದಿನಂಚಿನ ಪುದರದ ಪಟ್ಟಿ ಇಂಚ ಶ್ರಾವ್ಯ ಅಂಡ್ ಸೃಷ್ಟಿ, ಶಾರ್ವಿ, ಆರುಷ್ ಅಂಡ್ ಟೀಮ್, ಚಾರ್ವಿ ಅಂಡ್ ಸಾನ್ವಿ, ಹಿತಾ, ಸಂಗೀತ ಅಂಡ್ ದೀಕ್ಷಾ, ಅಕ್ಷರ, ಶ್ರೀರಕ್ಷಾ, ರಾಘವೇಂದ್ರ ದೈದೀತ್ ಈ ಪಟ್ಟಿಡು ಪುದರಿತ್ತಿನ ಕುಲು ಚಾವಡಿದ ಎದುರು ಮರ್ಗಿಲಿಗೆ ಬರಡು ಬಂದು ಕೇನೊಂದುಲೆ ದೈದೀದ್ ಐನಾತ್ ಬೇಗ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಪಟ್ಟಿಡಿತ್ತಿನಂಚಿನ ಪುದರದ ಕುಲ್ನೆಟೆ ಇತ್ತರಿಂದ ಅಂಡ ದೈದೀದ್ ಚಾವಡಿದ ಎದುರು ಮರ್ಗಿಲಿಗೆ ಐನಾತ್ ಬೇಗ ಬರಡು ಬಂದು ಲೆಪ್ಪು ಕೊರೊಂದುಲ್ಲ.
ತನ್ನ ಗೂಡು ಸೇಡ್ದಾತಂಡು ಐಸರಿನೈ ಬಂಗಾರಾಯಿನ ಈ ಪೊರ್ತುಡು ಸೇವಿಗಿಂದು ಚೈದಿನ ಸೇವಾ ಕಲಾವಿದರು ಕೌಟೂರು ಮೊಕಲ್ನ ಒತ್ತಿರ್ತು ಆಚನೆ ವರ್ಷದ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಅಶಕ್ತ ಬಡಚೋಕುಲ್ನ ಏಳಿಗೆಗಾತು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಪನ್ಪಿ ಲೇಸು ಅಟನೆ ಮಲ್ದಿರು ಈ ಲೇಸುಗ ಬತ್ತು ಸೇರ್ನಂಚಿನ ಮಾತಾ ಬಿನ್ನೆರೆಲ್ಲ ಅರ್ತಿ ಬಿಡ್ತಿಡು ಮೂಕೆಡು ಎದುಕೊಂಡಂಚಿನ ಯಾನನಿಕಲ ನಿರೂಪಕಿ ದೀಕ್ಷಾ ಕುಲಾಲ್ ಪದವು ಬಂದುಲೆ ಮಿತ್ತರ್ಮಿದ ಚಾವಡಿ ರಂಕದ ಐಸಿರುಡು ಏತು ಪೊರ್ಲು ತಿನ್ಸಿಂಡಲ ಐಕ್ ಕಲೆ ಪರ್ಪುನು ಬತ್ತಿಂಚಿ ಬಿನ್ನೇರು ಚಾವಡಿನು ಓಲಕ ಆನಗ ಮಾತ್ರ ಅಂಚಾದ ಇನಿತ ಕಾರ್ಯಕ್ರಮಗ ಬಿನ್ನೇರಾದ ಬೈದಿನಂಚಿನ ಶ್ರೀಯುತ ಭಾಸ್ಕರ್ ಗೊಂಡಿಬೈಲು ಧರ್ಮದರ್ಶಿಲು ಶ್ರೀ ಕ್ಷೇತ್ರ ಮೂರು ಸಗ್ರಿ ಉಡುಪಿ ಅಂಚನೆ ಈ ಕಾರ್ಯಕ್ರಮಗ ಅಧ್ಯಕ್ಷ ಸ್ಥಾನನು ವಹಿಸೊನ್ನಂಚಿನ ಶ್ರೀಯುತ ಪ್ರಶಾಂತ್ ಕುಮಾರ್ ಶೆಟ್ಟಿ ಉದ್ಯಮಿ ಗುತ್ತುಮನೆ ಬೈಲೂರು ಶ್ರೀಯುತ ಲಾರೆನ್ಸ್ ಸಲ್ದಾನಾ ಗ್ಲಾರಿಡಾ ಎಸ್ಟೇಟ್ ಮಾಲಕರು ಶ್ರೀ ವಿಜಯ ಶೆಟ್ಟಿ ಗೌರಿಶಂಕರ್ ಎಂಟರ್ಪ್ರೈಸಸ್ ರಂಗನಪಲ್ಕೆ ಶ್ರೀಯುತ ಐವನ್ ಮಿರಂದ ಉದ್ಯಮಿ ರಂಗನಪಲ್ಕೆ ಶ್ರೀಯುತ ಆಂಟೋನಿ ಮಿರಂದ ರಂಗನಪಲ್ಕೆ ವಲಯದ ಅಧ್ಯಕ್ಷರು ಕ್ಯಾಥೋಲಿಕ್ ಸಭಾ ರಿಜಿಸ್ಟರ್ಡ್ ಕಾರ್ಕಳ ವಲಯ ಅಂಚನೆ ಶ್ರೀಯುತ ಸುರೇಂದ್ರ ಅಧ್ಯಕ್ಷರು ಸೇವಾ ಕಲಾವಿದರು ಎಳಿಯಾಲ ದೈತೀದು ಚಾವಡಿದ ಮತ್ತರ್ಬಿಗ ಬರಡು ಪಂತ್ ಭಿನ್ನಯ ಮಲ್ತೊಂದುಲ್ಲ ಅಂಚನೆ ಬತ್ತಿಂಚಿ ಬಿನ್ನೆರು ಗಟ್ಟಿ ಚಪ್ಪಾಳೆ ದೊಟ್ಟಕು ಮುಕ್ಲೇನ ಚಾವಡಿದ ಮತ್ತರ್ಮಿಗ ಎದ್ಕೊನೋಡು ಪಂತ್ ಕೇನೊಂದುಲ್ಲ ಚೆಂಡಿದ ದುನಿಪು ದೊಟ್ಟುಕು ಬತ್ತಿಂಚಿ ಬಿನೇರಿನ ಚಾವಡಿಗ ಓಲಗ ಮಲ್ತಿನಂಚಿನ ನಿಕ್ಲಿಗ ಸೊಲ್ಮೆಲಿನ ಸಂದೈತ ಮನ್ಕ್ವೆ ಒವೇ ಒಂಸಿ ಲೇಸು ಪೊರ್ಲಲೀತಿಡು ತುಂಬು ಪೋಡುಂದಾಟ ಅಲ್ಪ ದೇವೇರ್ನ ಸುಗಿಪುದ ಸ್ವರ ಇಪ್ಪೋಡುಕೆ ಅಂಚಾದ ಈ ಪೊರ್ತುಡು ಸೇರಿಂಚಿ ಬಿನ್ನಿರು ಸುಗಿಪುದ ಸ್ವರಕ ಕೆಬಿಯಾವುಡು ಪಂತ ಕೇನೊಂದಿಲ್ಲ ಮಹಾಗಣಪತಿಂ ಮನಸಾ ಸ್ವರಾಮಿ ಮಹಾಗಣಪತಿಂ महागणपतिं मनसा स्मरामि महागणपतिं वसिष्ठवामदेवादिवन्दित महागणपतिं मनसा स्मरामि महागणपतिं महादेवसुतं गुनुगुनुहितं मारकोटि प्रकाशं शान्तं महाकाव्यनाटकादिप्रियं मूषिकवाहनमोदकप्रियं महाकाव्यनाटकादिप्रियं महागणपतिं मनसा स्मरामि महागणपतिं ಸಲ್ಮೆಲು ಬತ್ತಿನ್ಸಿ ಮಾತಾ ಬಿನ್ನೆರೆಲ್ಲ ಕಾರ್ಯಕ್ರಮದ ಲೇಸಿಗ ಮೋಕೆ ದಿನ್ಸಿ ಪಾತಿರದ ಒಟ್ಟುಗೂ ಎದುಕೊನೊಡು ಪಂತ ಶಿವಾನಿ ಮೆರಿನ ಕೇನೊಂದುಲ್ಲ ಮಾತೆರೆನ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊನೊಂದು ಸೇವೆಗಿಂದು ಜೈದಿನ ಸೇವಾ ಕಲಾವಿದರು ಕೌಡೂರು ಮುಕ್ಲೆನ ಆಜನೇ ವರ್ಷದ ಈ ಒಂಜಿ ವಾರ್ಷಿಕ ಉಚ್ಚಯಗು ಮುಲ್ ಸೇರ್ದಿಂಚಿ ಮಾತೆರೆನ್ಲ ಮೋಕೆಡೆ ಎತ್ಕೊನೊಂದು ಇನ್ನಿತ ಈ ಕಾರ್ಯಕ್ರಮದ ಆಶೀರ್ವಚನ ಕೊರ್ರೆಪ್ಪುನಂಚಿನ
ಶ್ರೀ ಕ್ಷೇತ್ರ ಮೂಡುಸಗ್ರಿ ಉಡುಪಿ ಇಂದೆತ ಧರ್ಮದರ್ಶಿಲಾಯನ ಶ್ರೀ ಭಾಸ್ಕರ್ ಗುಂಡಿಬೈಲ್ ಮೇರೇನು ಈ ಒಂಜಿ ಕಾರ್ಯಕ್ರಮದ ಲೇಸಿಗು ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಇನಿತ ಈ ಒಂಜಿ ಲೇಸ್ದ ಅಧ್ಯಕ್ಷರಾಯನಂಚಿನ ಶ್ರೀ ಪ್ರಶಾಂತ್ ಕುಮಾರ್ ಶೆಟ್ಟಿ ಉದ್ಯಮಿ ಗುತ್ತುಮನೆ ಬೈಲೂರು ಸರ್ ಇರೆನ್ಲ ಈ ಒಂಜಿ ಲೇಸಿಗು ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಇನಿತ ಈ ಒಂಜಿ ಕಾರ್ಯಕ್ರಮದ ಮುಖ್ಯ ಅತಿಥಿಲಾಯನ ಗ್ಲಾರಿಡಾ ಎಸ್ಟೇಟ್ದ ಮಾಲಿಕೆರಾಯನಂಚಿನ ಶ್ರೀ ಲಾರೆನ್ಸ್ ಸಲ್ದಾನ ಸರ್ ಇರೆನ್ಲ ಈ ಒಂಜಿ ಲೇಸಿಗು ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಗೌರಿ ಶಂಕರ್ ಎಂಟರ್ಪ್ರೈಸಸ್ ರಂಗನ್ ಪಲ್ಕೆ ಇಂದಿತ ಶ್ರೀ ವಿಜಯ್ ಶೆಟ್ಟಿ ಸರ್ ಇರೆನ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಕಲ್ಯ ಪಂಚಾಯತ್ದ ಮಾಜಿ ಸದಸ್ಯರಾಯನಂಚಿನ ಶ್ರೀ ಸುನೀಲ್ ಏಕ್ ಕೋಟ್ಯಾನ್ ಮೇರಿನ ಗೌರವದ ಒಂಜಿ ಅನುಪಸ್ಥಿತಿಟ್ ಅರೆನ್ಲ ಈ ಒಂಜಿ ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಶ್ರೀ ಆಂಟೋನಿ ಮಿರಾಂಡಾ ರಂಗನ್ ಪಲ್ಕೆ ವಲಯ ಅಧ್ಯಕ್ಷರು ಕ್ಯಾಥೋಲಿಕ್ ಸಭಾ ರಿಜಿಸ್ಟರ್ಡ್ ಕಾರ್ಕಳ ವಲಯ ಸರ್ ಇರೆನ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಸೇವಾ ಕಲಾವಿದರ್ ಇಂದಿತ ಅಧ್ಯಕ್ಷರಾಯನಂಚಿನ ಶ್ರೀ ಸುರೇಂದ್ರ ಸರ್ ಇರೆನ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊನೊಂದುಲ್ಲ ಸುಲ್ಮೇಲು ಕ್ಷಮೆ ಪಡು ಅಂಚನೆ ರಂಗನ್ ಪಲ್ಕಿದ ಉದ್ಯಮಿ ಆಯನಂಚಿನ ಶ್ರೀ ಐವನ್ ಮಿರಾಂದ ಸರ್ ಇರೆನ್ಲ ಈ ಒಂಜಿ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊನೊಂದುಲ್ಲ ಅಂಚನೆ ಈ ಕಾರ್ಯಕ್ರಮಗೂ ಬೈದಿನಂಚಿನ ನಿಕ್ಲೇನು ಮಾತಿರೆನ್ಲ ಮೋಕೆಡೆ ಎತ್ಕೊನೊಂದುಲ್ಲೆ ಸೊಲ್ಮೇಲ್ ಮಾತಿರೆಲ್ಲ ಬಾರಿ ಪ್ರೀತಿಡು ಅರ್ತಿ ಪಿಡ್ತಿಡಿ ಎದ್ಕೊಂಡಂಚನ ಇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಬಾರಿ ಮೋಕೆಡೆ ಎಂಕೊಲಿ ಎದ್ಕೊನುವ ಬತ್ತಿನ್ಸಿ ಬೆನ್ನೆರಿಗೂ ಪುಷ್ಪನು ಕೊರ್ತು ಕೊರಡು ಪಂತ್ ಕೇನೊಂದುಲ್ಲೆ ಸೇವಾ ಸೇವೆಗಿಂದು ಜೈದಿನಂಚಿನ ಸೇವಾ ಕಲಾವಿದರ ಕೌಟೂರು ಉಂದೆತ್ತ ಅಧ್ಯಕ್ಷರಾಯಿನಂಚಿನ ಸರ್ ಇರಡ ಮಾತಿರೆಗ್ಲ ಪುಷ್ಪ ಕೊರ್ತು ಸ್ವಾಗತ ಮಲ್ಪೊಡು ಪಂತಕ್ಕೇನೊಂದುಲ್ಲೆ ಸೊಲ್ಮೆಲು ತುಡರು ಬೊಲ್ಪುದ ಸಂಕೇತದ ಜೊತೆಟ್ ಯಶಸ್ಸುದ ಸಂಕೇತಲ ಅಂತ ಅಂಚಾತಿ ಇತ್ತೆ ತುಡರು ಉದಿಪನ ಮಲ್ಪುನ ಮುಖೇನ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಪಂತ್ ಬತ್ತಿಂಚಿ ಬೆನ್ನೆರಡ ಸೇರಿಂಚಿ ಬೆನ್ನೆರಡ ಕೇನೊಂದುಲ್ಲೆ
ಬಾರಿ ಪೊರ್ಲುಡೆ ಕಾರ್ಯಕ್ರಮಗ ಉದಿಪನ ಮಲ್ತಿನಂಚಿನ ನಿಕ್ಲಿಗ ಸೊಲ್ಮೆಲು ನನತುಂಬುಗು ಈ ಕಾರ್ಯಕ್ರಮದ ಗುರ್ಕಾರ್ ಲೈನಂಚಿನ ಶ್ರೀಯುತ ಪ್ರಶಾಂತ್ ಶೆಟ್ಟಿ ಉದ್ಯಮಿ ಗೊತ್ತು ಮನೆ ಬೈಲೂರು ಮೇರ ಚಾವಟಿಡು ಓಲಗಾಯಿನಂಚಿನ ಬಿನ್ನರಿಗ ಶಾಲು ಪಾರ್ದು ಸನ್ಮಾನ ಮನ್ಪುಡು ಪಂದ್ ಕೇನೊಂದುಲ್ಲ. ಸೊಲ್ಮೆಲು ಸರ್ ಸೇವೆಗಿಂದು ಜೈದಿನ ಸೇವಾ ಕಲಾವಿದರ ಕೌಟೂರು ಮುಕಲ್ನ 8ನೇ ವರ್ಷದ ಈ ಲೇಸಿಗ ನಮ್ಮೊಟ್ಟಿಗೂ ಶ್ರೀಯುತ ಭಾಸ್ಕರ್ ಗುಂಡಿಬೈಲು ಧರ್ಮದರ್ಶಿಲು ಮೇರ ಉಲ್ಲೇರು ದೈದಿದ ಮೇರಿತೆ ಈ ಕಾರ್ಯಕ್ರಮದ ಬಗೆಟ್ಟು ಒಂಜಿ ರಟ್ಟು ಪಾತಿರಡು ಪಂತ್ ನಮ್ಮ ಪಿನ್ನಯ ಮಲ್ತೊಂದುಲ್ಲ. ಜೈ ಗುರುದೇವ್. ಸೇವೆಗಿಂದು ಜೈದಿನ ಸೇವಾ ಕಲಾವಿದರು ಕೌಡೂರು ಪೊರ್ಲಗಂಟದ ಪುದರದ ಒಂಜಿ ಸಂಸ್ಥೆ ಒಂದು. ಈ ಸಂಸ್ಥೆಗೆ ತಕ್ಕತ್ತಿನ ಈ ಪರಿಸರ ಈ ನೆರೆಕೆರೆ ಅವತ್ತಂದೆ ನಮ್ಮ ಕಡೆ ಶೆಟ್ರು ಪರಿಚಯ ಮಲ್ತು ಕೊರಿಯರು ನಮ್ಮ ಜಾಗದ ಓನರ್ ಆರ್ಲಂಚನೆ ಈ ಸಂಸ್ಥೆಗೂ ಎಡ್ಡೆ ರೀತಿಯ ಸಹಕಾರ ಕೊರೊಂದಿಲ್ಲ ರಂಜೆ ಆದ ಪುನಗ 1ನೇ ವರ್ಷ ಹಿಡ್ದು ಇನ್ನು 8ನೇ ವರ್ಷ ಮುಟ್ಟ ಈ ಸಂಸ್ಥೆ ಎಡ್ಡೆ ರೀತಿಯ ಬುಳೆ ಒಂದು ಬತ್ತುಂಡು ನಮ್ಮ ಉಡುಪಿಡ್ಲ ತೂಪ ಈ ಸಂಸ್ಥೆದ ವಿಚಾರಡು ಮಸ್ತ್ ಜನರ್ಥ ಅಭಿಪ್ರಾಯ ಎಡ್ಡೆ ಉಂಡು ದಯ ಪಂಡಗ ಮುಗಲ್ನ ಪುದರು ತಕ್ಕ ಮುಕಲ್ನ ಕೆಲಸ ಕಾರ್ಯಚಟುವಟಿಕೆ ನಡಪುಂಡು ದಯ ಪಂಡ ಸಾಮಾಜಿಕವಾದ ಅಂಚನೆ ಕಲಾವಿದರನ್ನು ಸೃಷ್ಟಿ ಮಲ್ಪನ ಜಿತ್ತಿನ ಒಂಜಿ ಕೇಂದ್ರವಾದ ಉಂಡೊಂದು ಯಾನ್ ದಾಯ ಪಂಪೆ ಅಂತ ಬಂದಾಗ ಇತ್ತೆ ಪುರ ತೂಪ ಅಲ್ಪ ಯುವಕ ಮಂಡಲ ಅವಳ ನಮ್ಮ ಉಡುಪಿದಂಚಿಪುರ ಯುವಕ ಮಂಡಲಡು ಜವಣಿಯರ ನಾಟಕ ಮಲ್ಪನ ಕಮ್ಮಿ ಆತನು ಬೇತೆ ತಂಡದಾಗಲಿ ಪಡಾದ ನಾಟಕ ಮಲ್ಪನ ಜಿತ್ತಿನ ಪರಿಸ್ಥಿತಿ ಅಂಚ ಆವೇರೆ ಬಲ್ಲಿ ಅವು ಅರ್ಥನ್ಲ ಪಂಪಿನತ್ತು ಅಂಡ ಐತ ಒಟ್ಟುಡ್ಲ ನಮ್ಮ ಊರ್ದ ಕಲಾವಿದರಿನ ಬುಲೆಪೋಡ್ ನಮ್ಮ ಅಪಾಗ ಮಾತ್ರ ಆ ಊರ್ದ ಒಂಜಿ ಸಂಸ್ಥೆಗೆ ಪುದರ್ ಬರ್ಪುಂಡು ನಮ್ಮ ಮಾತಿರಲ್ಲ ನೆತ್ತ ಬಗ್ಗೆ ನನ್ನ ವರ್ಷೋಗ್ಲ ಎಂಕ್ ಬಾರೊಂಜಿ ವಿಶೇಷ ಏನೇ ಬಂದಾಗ ಈ ಸಂಸ್ಥೆದ ಒಂಜಿ ಕಾರ್ಯಚಟುವಟಿಕೆ ಮುರಣಿಯನ್ನು ತುಯ್ಯೆ ಎಂಕಲ್ ಕಾಪದ ಮಾರಿ ಪೂಜೆಗೂ ಯಾನು ಎನ್ನ ಶಿಷ್ಯನಗಲು ಒಂಜಿ ಲೈಂಡ್ ಪೋಂದಿತ್ತ ಒಂಜಿ 2 ಜನ ಜವಣಿಯರು ಬತ್ತೇರು ಕಾರ್ ಗಡ್ಡ ಬರಿಯರು ಗುರುಕುಲೆ ಅಂದು ಉಂತೊಂಡೇರು ಆ ಬೊಗತವನಾಗ ನಮ್ಮ ಸತೀಶರು ಅಂಜರ್ಯಾರು ನೋಡಿತ್ತು ನಂಜಿ ಫ್ರೆಂಡ್ಸ್ ನಗಲು ಅಗಲ್ದೊಲೆ ಆ ಕಾಪದ ಮಾರಿಯಮ್ಮನ ಜಾತ್ರೆದ ಪೊರ್ತು ಗಳಿಗೆಡ್ಲ ಈ ಸೇವೆಗಿಂದ ಜೈದಿನ ಕೆಲಸ ಹೋಗ್ಬೋಡು ಅದು ಲಕ್ಡಿಪ್ಪದ ಆ ಚೀಟಿನಲ್ಪ ಪತ್ತರ್ನ ಎದುರುಡು ಅಗಲ್ನ ಏನ ಡಿಗ್ನಿಟಿ ಅಥವಾ ಗೌರವ ತುಂಬ ಬುಡ್ದು ಹಿಂಗಲ್ ಮಲ್ಪನೆ ಜನಸೇವೆಗಿಂದ ಬಂದ್ಪನೆ ಅರ್ಥ ಮಲ್ತೊಂದು ಅಪ್ಪನ ಎದುರುಡಗಲು ಸಿಕ್ಕಿಯರು ಅವಳು ಒಂಜಿ ಕೋಇನ್ಸಿಡೆನ್ಸ್ ಎಂಚಿನ ಅಂತ ಬಂದ್ಪೆ ಬಂದಾಗ ಒಂಜಿ ಅಪ್ಪನ ಕಾರ್ಣಿಕದ ಕಾಪದ ಅಪ್ಪನ ಎದುರುಡು ಒಂಜಿ ಗುರು ಬತ್ತಿ ಕೂಡಲೇ ಆಗಲು ಒಂಜಿ ಆ ಮರ್ಯಾದೆ ಏನೋ ಕೊರಿಯರ ಯಾನ ಅಪ್ಪಗೆ ನೆನ್ನಿ ಒಂದು ಎಂಕು ಕೊರ್ನೆ ಮರ್ಯಾದೆ ಅತ್ತು ಎನ್ನ ಪೀರಾಡುತ್ತಿನ ಕಲ್ಲು ಕೂಡಗಲ ಅಜ್ಜಗಲ ಕೊರ್ನೆ ಅಂದು ಎಣ್ಣೆ ಅನ್ನು ಅಂಜಾದ ಪುನಗ ಅವು ಇಂಚಿನ ಆ ಗುಣ ನಡತೆ ವೇಳೈಸಿದ ಬತ್ತನಿಂದಾಂಡ ಊರುಡು ಆ ಸಂಸ್ಥೆ ಮಸ್ತ್ ಬಳ್ಕಿಲ್ಗೆ ಬರ್ರೆಗೆ ಅವಕಾಶ ಉಂಡು ಪಂಡೊಂದು ಈ ಸಂಸ್ಥೆ ಮಾತ್ರ ಅತ್ತಿ ಯಾನ್ ಪಂಪಿನ ಮನುಷ್ಯಾದ ಪುಟಿಬೊಕ್ಕ ನಮ ಪ್ರತಿ ಒರಿಲ ನಮ ₹1 ಸಂಪಾದನೆ ಮಲ್ತಂಡ 75 ಪೈಸು ನಮ್ಮ ಜೀವನಗೂ ನಮ್ಮ ದುಂಬದ ಭವಿಷ್ಯಗೂ ಜೋಕುಲ್ ಬಾಲ್ಯಗೆ ದೀವೋಡು ಒಂದು 4ನೇ ಅಂಡ್ಲ ದಾನ ಧರ್ಮ ಮಲ್ಪಡು ಪಂಪಿನವು ಯಾನು ಇನಿಯತ್ತು SLC ಉಪ್ಪನಗೆ ನಾವೇನು
ತೂವೊಂದು ಬತ್ತೆ ನಮ್ಮ ಕ್ಷೇತ್ರಡ್ಲಂಚನೆ ನಿರಂತರ 21 ಪೊಣ್ಣು ಜೋಕುಲಿಗೆ SLC ಮುಟ್ಟ ಕಲ್ಪನಾ ಪೊಣ್ಣು ಜೋಕುಲಿಗೆ ನಿರಂತರ 14 ವರ್ಷೋಡ್ದಿಂಚಿ ನಮ್ಮ ಬಂಗೊಡಿತ್ತಿನ ಪೊಣ್ಣು ಬಾಲೆಲಿಗೆ ನಮ್ಮ SLC ಮುಟ್ಟ ಕಲ್ಪರೆಗೆ ನಮ್ಮ ಸಹಾಯಧನವನ್ನು ಕೊರೊಂದು ಬತ್ತಿನವು ಒಂದು ಇಡೀ ನಮ್ಮ ಕ್ಷೇತ್ರ ಮಾದರಿ ಅದನ್ನು ಪಂಡ್ರೆ ಹಿಂಗೆ ಮಸ್ತ್ ಖುಷಿ ಆಪು ದಯ ಪಂಡಗ ನಮ್ಮ ದಾನ ಮಲ್ಪೊಡ ದಾನ ಮಲ್ತನಿಟ್ಟು ಸಿಕ್ಕಿನ ಖುಷಿ ನಂಗೆ ಬೇತೆ ಇಡ್ಲೆ ತಿಕ್ಕುಜಿ ನಮ್ಮ ತೂಪ ಬೇತೆ ಬೇತೆ ಫಂಕ್ಷನ್ಗೆ ಪೂರ ನಮ್ಮ ಖರ್ಚು ಮಲ್ಪ ನಮ್ಮಲ್ಪ ಕಲ್ಕುಡನ ಕೋಲ ವರ್ಷಲ ಆಪುಂಡು ಅಜ್ಜನ ಕೋಲ ಏನು ಅಜ್ಜಾಡೆ ಒಂಜೇ ಬಂತೀನಿ ಇರ್ನ ಕೋಲ ಎಂಕಲಿಗೆ ಏಪ ಖುಷಿ ಆಪಣ ಆಣಿ ಮಲ್ಪ ಆಯ್ತ ಬದಲು ಇರ್ನ ಕೋಲದ ಖರ್ಚು ಏನುಂಡು ಎಂಕಲಿ ಈ ದಾನ ಧರ್ಮ ಮಲ್ಪ ಪಂಡದು ಅಂಜಾದ ಪುನಗ ಈ ಸಂಸ್ಥೆ ಈತ 8ನೇ ವರ್ಷ ಬರಡುಂದಾಂಡ ಜವಣೇರ್ನ ಒಂಜಿ ಶ್ರಮ ಒಂಜಿ ಉಂಡು ಅಂಚನೆ ನಿಗಲ್ನ ಊರ್ದಗಲ್ನ ಸಹಕಾರ ಇತ್ತನ್ನ ಮಾತ್ರ ಸಾಧ್ಯ ಆ ಸಹಕಾರ ಸದಾಕಾಲ ಇಪ್ಪಡು ಪಂಡೊಂದು ಬಕ್ಕೊಂಜಿ ಏನ ಬಣ್ಣಗ ಒಂಜಿ ಯಾನ್ಲ ಒಂಜಿ ನಾಟಕ ಬಗ್ಗೆ ಯಕ್ಷಗಾನ ಕಲಾವಿದಾದಿತ್ತನೆ ಒಂಜಿ ಸಭೆಟಿತ್ತಿನ ಬಿನ್ನೆರಿಗುಪ್ಪು ವೇದಿಕೆಡಿತ್ತಿನ ಕಲಾವಿದರಿಗುಪ್ಪು ಅಗಲೆಗೆ ಒಂಜಿ ಹುಮ್ಮಸ್ಸು ಬರಡುಂದಾಂಡ ಪಾತೆರೆಗೊಂಜಿ ಮೌಲ್ಯ ಬರಡುಂದಾಂಡ ನಿಗಲು ಬೇಗ ಬತ್ತಿಪ್ಪೋಡು ಏನು ಪ್ರತಿ ವರ್ಷಲ ತೂಪೆ ಮಾತೆಲ್ಲ ಎಡ್ಮ ಗಂಟೆ ಇಡ್ಬೇಕನೆ ಅದೋಟು ಬರ್ಪಿನಿ ಮಕ್ಕಳು ಕಾರ್ಯಕ್ರಮ 7 ಗಂಟೆ ಅಂದು ಬಂಡ್ಪೇರು ಅಂಡ ಸತೀಶ್ವರನಗಲಿಗಳು ಒಂಜಿ ಬಂಡ್ಪಿನಿ ನೆಕ್ ಬದಲಾವಣೆ ಇದೆ ಪಂಡ ಎಂಕಲು ಸಾಧಾರಣ 35 ವರ್ಷದಿಂಚಿ ಇಂಚಿನ ಸಂಘ ಸಂಸ್ಥೆ ಇತ್ತಿನಗಲೆ ನಿಗಲು ಆ್ಯಪಲ್ ಒಂಜಿ ಆಜರೆ 7 ಗಂಟೆಗೆ ಜೋಕುಲ್ನ ಡ್ಯಾನ್ಸ್ ಪ್ರತಿ ಓಡು ಜೋಕುಲಿಗೆ ದಾಂಡ್ಲ ಒಂಜಿ ಚಟುವಟಿಕೆಗೆ ಅವಕಾಶ ಮಲ್ತುಕೊರಡು ಅವಾಗ ಏನಾಪುಂಡು ಒಂಜಿ ಜೋಕುಲ್ನ ಪೀರಡು 4 ಇಲ್ಲದ ಕ್ಲಿಯರ್ಲ ಬರ್ಪೇರು ಅವಾಗ ಸಭೆ ಜಿಂಜಿ ದುಪ್ಪುಂಡು ಅವಿಡ್ದು ಬೊಕ್ಕ ನಿಗಲ್ನ ಬೇತೆ ಕಾರ್ಯಕ್ರಮ ಪುರ ದೀವೋಡು ಪಂಡೊಂದು ಈ ಸಂಸ್ಥೆಗೆ ನಮ್ಮ ಅಗಲ್ ಯಾಪ ಮುಟ್ಟ ನಮ್ಮನ್ನು ಅಭಿಮಾನದ ಇದು ಲೆಪ್ಪುವೆರ ಆಣಿ ಮುಟ್ಟ ನಮ್ಮ ಇಡೇ ಬರ್ಪಿನವು ಅಥವಾ ನಮ್ಮದ ಆಯ್ನ ಸಹಾಯ ಮಲ್ಪನವು ಯಾಪಲ ಉಲ್ಲೆ ಅಂದ್ಪಣ್ಣೊಂದು ರೆಡ್ ಪಾತೆರೆಗೂ ಅಕೇರಿದ ಚುಕ್ಕಿದಿ ಒಂದುಲ್ಲೆ ಜೈ ಗುರುದೇವ್ ಜೈ ಹಿಂದ್. ಬಾರಿ ಪೊರ್ಲ ಪಾತೆರದ ಒಟ್ಟುಗೂ ಸಮಾಜಗ ಆದರ್ಶ ಆಪುನ ಪಾತೆರಿನ ಶ್ರೀಯುತ ಭಾಸ್ಕರ್ ಗೊಂಡಿಬೈಲು ಧರ್ಮದರ್ಶಿಲಿಗ ಸೊಲ್ಮೆಲಿನ ಸಂದಾಯಿತ ಮಲ್ಪುವ ಬಂದುಲೆ ಲಕಟಿಪುಡು ಒಟ್ಟು ಆಯ್ನಂಚಿನ ಮೊತ್ತದ ಒಂಜಿ ಪನವುನು ಪ್ರತೀಕ್ಷಾ ಅಂಚನೆ ಪ್ರಜ್ವಲ್ ಈ ಬಾಲಿಗ ಕೊರ್ಪುನಂಚಿನ ಪೊರ್ತು ದೈದೀದ್ ಚಾವಡಿಡು ಓಲಗ ಆಯ್ನಂಚಿನ ಬಿನ್ನಿರ್ ಪ್ರತೀಕ್ಷಾ ಅಂಚನೆ ಪ್ರಜ್ವಲ್ ಮುಕ್ಲಿಗ ಧನ ಸಹಾಯಡು ಒಟ್ಟು ಮಲ್ಚಿನಂಚಿನ ತುಟ್ಟುನು ಪನವುನು ಕೊರುಡು ಪಂತ್ ಕೇನೊಂದುಲ್ಲ ಅಂಚನೆ ದೀಕ್ಷಿತ್ ಸಮಯದ ಅಭಾವ ಇಪ್ಪುನಂಚಿನ ಕಾರಣದಾತ್ ಸುಮಾರು ಪೊರ್ತು ಕಾರ್ಯಕ್ರಮ ಡಕ್ಲಿಗ ಕೊಲ್ಲರೆ ಸಾಧ್ಯ ಇಚ್ಚಿ ಅಂಚಾದ್ ಈ ಪೊರ್ತುಡು ಚಾವಟಿಡು ಓಲಗ ಆಯ್ನಂಚಿನ ಪಿನ್ನಿರ ಒಟ್ಟು ಆಯ್ನಂಚಿನ ಪನವುನು ಅಕಲ್ನ ಕೈಕ್ ಕೊರ್ತು ಸಹಕಾರ ಮಲ್ಪೊಡು ಪಂದ್ ಕೇನೊಂದುಲ್ಲ ಮಾನವನ ಜೀವನನೇ ಇಂಚಿನವು ನಮ ಒಂಜಿ ಕಟಿಟು ಸಹಾಯ ಮಲ್ತಂಡ ನಮಕ್ ನನೊಂಜಿ ಕಟಿಟು ಎಡ್ಡೆ ಆಪುಂಡು ಪನ್ಪುನವು ನಂಬಿಕೆ ಅಂಚಾದ್ ಸೇವೆಗಿಂದು ಜೈದಿನ ಸೇವಾ ಕಲಾವಿದರು ಕೌಟೂರು ಮೊಕ್ಕಲ್ನ ಒತ್ತಿಡ್ದು ಸುಮಾರು 6 ವರ್ಷದಿಂಚಿ ಬಡ ಜೋಕುಲೆಗಾದ ಅಥವಾ ಅಶಕ್ತ ಜೋಕುಲೆಗಾದ ಎಡ್ಡೆ ಕಾರ್ಯ ಮಲ್ತೊಂದು ಬರೊಂದುಲೇರು ದೈದೀದ್ ವರ ಸೇರಿಂಚಿ ಬಿನ್ನೆರು ಮಾತಿರ್ಲ ಗಟ್ಟಿ ಚಪ್ಪಾಳೆದ ಒಂಜಿ ಸ್ವರನ ಅಕ್ಲೆಗಾದ ಕೊರುಡು ದಾಯಿಗಂದು ಕೇಂಡ ನಮ್ಮ ಮಾತ ಮೂಲು ರಟ್ಟು ಕನ್ನಿಡ್ದು ಒಂದುಲ್ಲ ಆ ಜೋಕ್ಲೆಗ್ ಏತ್ ಬಂಗ ಉಂಡು ಪನ್ಪುನವು ನಮಕ್ ಗೊತ್ತುಂಡು ಅಕಲ್ನ ಆ ಒಂಜಿ ಎಡ್ಡೆಪ್ಪುಗಾದ ಮೊಕ್ಕಲು ಈತಿ ಎಡ್ಡೆ ಬೇಲೆ ಮಲ್ತೊಂದುಲೇರು ನಮಲ ಮೊಕ್ಕಲೊಟ್ಟುಗು ಕೈ ಜೋಡಿಸಾಬುಡು ಈ ಪೊರ್ತುಡು ಈ ಬಾಲಿಗ್ ಅಕುಲು ಕೊರ್ಪಿನಂಚಿನ ಪನವು ಒಂಜಿ ಆಶೀರ್ವಾದ ಅಂದೆ ಪನೊಲಿ
ಒಂಜೇ ಇಲ್ಲದಕುಲು ಪ್ರಜ್ವಲ್ ಪ್ರತೀಕ್ಷಾ ಮೆಗ್ಗೆ ಪಲ್ದಿ ಒಂಜೇ ಇಲ್ಲದಕುಲು ದೈದೀದನಿಗಳ ಮಾತಿರ್ನಲ ಜೋರುದ ತಾಟಿದ ಸ್ವರ ನಮ್ಮ ಸೇವಾ ಕಲಾವಿದರು ಕೌಟೂರು ಮಕ್ಕಳಿಗೆ ಪೋಡು ಬಂದುಲೆ. ನಮ್ಮ ಜೀವನಡು ಏತ್ ಆಸ್ತಿ ಅಂತಸ್ತು ಇತ್ತೆಂಡಲ ನಮಗೆ ಯಾವ್ಸಿ ಮೊಕ್ಲಿನ ತೂತು ನಮ್ಮ ಮದಪೊಡು. ಸೊಲ್ಮಿಲು ಅಂಚನೆ ನನ್ನದುಂಬುಗು ದೀಕ್ಷಿತ್ ಕುಮಾರ್ ಆರೋಗ್ಯದ ಸಮಸ್ಯೆ ಪುನಃ ಕಾರಣ ಹಿಡ್ದಾದ ದೀಕ್ಷಿತ್ ಕುಮಾರ್ ಆರ್ ಬರ್ರಿ ಕಾತಿಸಿ ಆರ್ನ ಪೊಪ್ಪ ಇನಿ ಈ ವೇದಿಕದ ಚಾಪಟಿನ ನಮಕ ತುವರೆ ತಿಕ್ಕುವೇರು. ದೀಕ್ಷಿತ್ ಕುಮಾರ್ ದೈದಿದಾರ್ನ ಪೊಪ್ಪ ಚಾವಡಿಗೆ ಬರಡು ಪಂದಕ್ಕೆ ಏನೊಂದಿಲ್ಲ. ದೈದೀದು ಸೇరించి ಬಿನ್ನಿರು ಚೂರುದ ಕೈ ತಾಟಿನ ಕೊರಡು ಪಂದಕ್ಕೆ ಏನೊಂದಿಲ್ಲ. ಸೊಲ್ಮೆಲು ಸೇರ್ದಿನ ಮಾತ ಸಭಿಕರಡೊಂಜಿ ಅನ್ನ ಒಂಜಿ ವಿಜ್ಞಾಪನೆ ವಿನಂತಿ ದಯಪಂಡ ತುಲೆ ಅವು ಒಂಜಿ ಭಾವನಾತ್ಮಕ ಕ್ಷಣವು ಆ ಪೊರ್ತುಡು ಆ್ಯಕ್ಚುಲಿ ಸಭಾ ಕಾರ್ಯಕ್ರಮದ ಲೆಕ್ಕಾಚಾರಂಜ ಅಂದ್ಬಂಡ ಬೇಜಾರು ಮಲ್ಪೊಡ್ಜಿ ಧರ್ಮದರ್ಶನದಲ್ಲೇ ಇದ್ದೀರು ಆಶೀರ್ವಚನದಲ್ಲೇ ಇದ್ದೀರು ಅಂಚತ್ ಪನೋಡ ಹಾಪುಂಡು ಅಂಚಿತ್ತಿನ ಒಂಜಿ ಕ್ಷಣ ನಡಪನಗ ಅಗಲು ಸಾಮಾನ್ಯ ಜನಕ್ಕುಲತ್ತೆ ನಮ್ಮ ಮಾತೆಲ್ಲ ಲಕ್ಕುದುಂತೋಡು ಆ ಪೊರ್ತು ನನ್ನ ದುಂಬ ಕಾಣಲೆ ಅಂಬಂಡ್ಬೇನಿ ಲಕ್ಕುದುಂತೋಡು ಒಂಜಿ ಬೊಕ್ಕೊಂಜಿ ಏನ ಬಣ್ಣ ಅವ್ರ ಅಮ್ಮ ಆ ಜೋಕುಲ್ನ ಅಪ್ಪೆ ನಮಕ್ ಮಾತೆರೆಗ್ಲರ್ ಅಡ್ಡ ಪೂರಿಯರು ಆ ಪೊರ್ತುಲ ನಮ್ಮ ಲಕ್ಕುಂತೂಜ ಆ ಪೊರ್ತುಲು ತಾಟಿ ಬೊಟ್ಟದಲ್ಲ ಅಮ್ಮ ಇರ್ನೊಟ್ಟು ಎಂಕ್ಲು ಉಲ್ಲಾ ಅನ್ಪಿನ ಚಿತ್ತಿನ ನಿಗಲ್ ಅಂಜಿ ಅಭಿಮಾನ ಬತ್ತಂಡ ಆರ್ ನನಲಾತ ಆ ಜೋಕುಲ್ತಲೆ ಜೋಕುಲ್ಲಕ್ಕ ಕಿನ್ನ ಪುರು ಬಾಲದಕ್ಕ ಆರ್ ಚಾಕಿರಿ ಮಲ್ಪೋಡು ಅಂಜ ಅದು ಪನ್ನ ಬೇಜಾರು ಮಲ್ಪೊಡ್ಜಿ ಆಶೀರ್ವಚನೆ ಪಡ್ ಲೇದರ್ ಯಾನ್ ಪನ್ನೋಡ ಏನವನ್ನ ಧರ್ಮ ತಪ್ಪಿತ್ತಿನ ಕ್ಷಮೆ ಪಡ್. ಸೊಲ್ಮೆಲು ವಾಸುದೇವ ಭಟ್ ನೆಕ್ಕರ ಪಲ್ಕೆ ನಮ್ಮೊಟ್ಟಿಗೂ ಈ ಒಂಜಿ ಪೊರ್ಲ ಪೊರ್ತುಡು ಬೈದೇರು ಮೆರೆಗ್ಲ ಮೋಕೆ ದಿಂಚಿ ಎಡ್ಡೆಪ್ಪುನು ಬಯಕುವೆ ಬಂದುಲೆ ಸೇವೆಗಿಂದು ಜೈದಿನಂಚಿನ ಸೇವಾ ಕಲಾವಿದರೆ ಕೇವಲ ಅಶಕ್ತ ಜೋಕುಲಿಗೆ ಮಾತ್ರ ಆತು ಇಲ್ಲಿ ಕಟ್ಟರೆಗ್ಲ ಮೊಗಲ್ನ ತಂಡರ್ದು ಹೆಲ್ಪ್ ಮಲ್ದೇರು ಅಂಚನೆ ಕ್ಯಾನ್ಸರ್ ಬಾಲಿಗೆ ಆ ಒಂಜಿ ಆರೋಗ್ಯ ಸುಧಾರಣೆಟ್ಲ ಮೊಗಲು ಬಾರಿ ಬಂಗ ಪೈದೇರಂದು ಪನೋಲಿ ಅಂಚಾದು ವರ ಜೋರುದ ತಾಟಿನ ಸೇವೆಗಿಂದು ಜೈದಿನಂಚಿನ ಸೇವಾ ಕಲಾವಿದರು ಕೌಟೂರು ಮೊಕ್ಲಿಗೆ ಕೊರಡು ಬಂದುಲೆ. ಸೊಲ್ಮೆಲು ಜೀವನ ಪನ್ಪಿನಪ್ಪು ಮೂಚಿದಿಂತ ಬದುಕ ಈ ಮೂಚಿದಿನಟ್ ನಮ್ಮ ಬದುಕುನ ರೀತಿ ಮಲ್ಪುನ ಬೇಲೆ 4 ಜನ ಗುರುತಿಸವುಲ ಕೈಪೊಡ್ಗೆ ಅಂಚಾದಿ ಇತ್ತೆ ವಿವಿಧ ಕ್ಷೇತ್ರಗಳು ಸಾಧನೆ ಮಲ್ತಿನ ಸಾಧಕರಿಗೆ ಮಾನಾದಿಗೆ ಮಲ್ಪುನಂಚಿನ ಪೊರ್ತು ಸುರುಕಾತ್ ಲತೀಫ್ ಸಾಣೂರು ದೈದೀದ್ ಸಂತೋಷ್ ಸೋನು ಓಲಿತ್ತರಡಲ ಚಾವಡಿದ ಮತ್ತರ್ಮಿಗ ಬರಡು ಪಂದಿಕೇನುವೆ ದೈದೀದ್ ಸಂತೋಷ್ ಸೋನು ಓಲಿತ್ತರಡಲ ಚಾವಡಿದ ಮತ್ತರ್ಮಿಗ ಐನಾತ್ ಬೇಗ ಬರಡು ಪಂದಿಕೇನುವ
ಸಂತೋಷ್ ಸೋನು ಮೇರ್ ಒಂಜಿ ಎಟ್ಟೆ ಸಿಂಗರ್ ಅಂಚನೆ ಪ್ರತಿ ವರ್ಷ ಮುಲು ನಡಪುನಂಚಿನ ನಾಟಕಗ ಟೈಟಲ್ ಸಾಂಗ್ ಬರಿಪುನಾರು ನಮ್ಮ ಸಂತೋಷ ಸೋನು ಈ ಒಂಜಿ ಪೊರ್ತುಡು ಸೇವೆಗಿಂದು ಜೈದಿನಂಚಿನ ಸೇವಾ ಕಲಾವಿದರ ಮೊಕಲ್ನ ಒಟ್ಟು ಸೇರಿಗೆಡೆ ಕೊರ್ಪುನಂಚಿನ ಮಾನ್ಹಾದಿಗೆ ದೈದೀದ್ ಚಾವಟಿಡು ಓಲಕಾಯಿನಂಚಿನ ಪಿನ್ನೆರು ಮಾತೆರ್ಲ ಒಟ್ಟುಗು ಸೇರ್ದು ಮೆರಿಗ ಮಾನ್ಹಾದಿಗೆ ಮಲ್ಪೊಡು ಪಂತ್ ಕೇನೊಂದುಲ್ಲ ದೈದೀದ್ ಗಟ್ಟಿ ಚಪ್ಪಾಳೆದ ಹೊರಟು ಸಂತೋಷ್ ಸೋನು ಮೆರಿಗು ಎಡ್ಡೆ ಪುನು ಬೈಕೊಡು ಪಂತ ಕೇನೊಂದುಲ್ಲ ಮಾನಾದಿಗೆ ಮಲ್ತಿಂಚಿ ಬೆನ್ನೆರಿಗ ಅಂಚನೆ ಮಾನಾದಿಗೆ ಪಡಿಯಿಂಚಿ ಸಾಧಕಗ ಉಡಲದಿಂಚಿ ಸೊಲ್ಮೆದನ್ನು ಸಂದೈತ ಮನ್ಫೆ ನನ್ನ ತುಂಬುಗು ರಾಕೇಶ್ ಕಟ್ಪಾಡಿ ದೈತೀದ್ ಚಾವಡಿದ ಮತ್ತರ್ಮಿಗ ಬರಡು ಪಂತಕೇನೊಂದುಲ್ಲ ರಾಕೇಶ್ ಕಟ್ಪಾಡಿ ಬಂಧುಗಳೇ, ಸೇವೆಗೆಂದು ಜೈದಿನಂಚಿನ ಸೇವಾ ಕಲಾವಿದರು ಕೌಟೂರು ಇವರ ವತಿಯಿಂದ 6ನೇ ವರ್ಷದ ವಾರ್ಷಿಕೋತ್ಸವದ ಪ್ರಯುಕ್ತ ಕೊಡಮಾಡುವಂತಹ ಸನ್ಮಾನ ನೀಲಾಕಾಶತಿ ಚಂದ್ರಮನ ತೇರಿಗೆ ಹೊಳೆವ ತಾರೆಗಳತೆ ಸಂಭ್ರಮ ರಂಗ ಬದುಕಿನ ಸಾರ್ಥಕದ ಡಿಪ್ಪಣಕ್ಕೆ ಸ್ಫೂರ್ತಿಯಾಗುವುದೇ ತೋರಣ. ಕಲೆಯೊಂದಿಗೆ ಕೀರ್ತಿಯಲ್ಲಿ ಸುವಿಸ್ತಾರಗೊಂಡ ಹೆಸರು ರಾಕೇಶ್ ಕಟ್ಪಾಡಿ. ರಾಮ ಕರ್ಕೇರ ಸುಮತಿ ಕರ್ಕೇರ ದಂಪತಿಯ ಸುಪುತ್ರನಾಗಿ ತನ್ನ ಹೆಸರಿನೊಂದಿಗೆ ತನ್ನ ಊರನ್ನು ಕೂಡ ಎತ್ತಿ ಆಡಿಸಿದ ವೀರ. ನಟನೆಯ ಹವ್ಯಾಸದಲ್ಲಿ ಪಾನ್ ಬೀಡ ಪಾಂಡುರಂಗ ಬರ್ಪೆ ಪಂತಿನಾಯ ಬೈತಿಸೆ ಉಂದು ಎಂಚಿನ ಈದಾಯ ಬತ್ತ ಎನ್ನಿನ ಬೇತೆ ಆಯಿನಿ ಬೇತೆ ಮೂಚಿ ಅಡಿ ಬರಂದೆ ಬೈದಿಸೆ ಒಂಚಿ ತೂಪಿನಿ ಇತ್ತೆ ಗೊತ್ತಾ ಪೂಜಿ ಹಾಗೂ ಅದೆಷ್ಟೋ ನಾಟಕಗಳನ್ನು ಇವರು ಮಾಡಿರ್ತಾರೆ. ಇಂದು ಈ ಕಾರ್ಯಕ್ರಮದ ಈ ವೇದಿಕೆಯಲ್ಲಿ ರಂಗದ ಮಾಣಿಕ್ಯ ಎಂಬ ಬಿರುದನ್ನ ನೀಡಿ ಸೇವಾ ಕಲಾವಿದರು ಕೌಡೂರು ಇವರು ಕೊಡಮಾಡುವಂತಹ ಬಿರುದು ರಂಗದ ಮಾಣಿಕ್ಯ. ಜೋರಾದ ಚಪ್ಪಾಳೆಯನ್ನು ನೀವೆಲ್ಲರೂ ಕೊಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ ರಾಕೇಶ್ ಕಟ್ಪಾಡಿ ಇವರಿಗೆ. ಮಾನದಿಗೆ ಮಲ್ತಿಂಚಿ ಅನ್ಸಿನೆ ಮಾನದಿಗೆ ಪಡಿಯಿಂಚಿ ಸಾಧಕಗ ಸೊಲ್ಮಿನ ಸಂದೈತ ಮನ್ವೆ ಸೊಲ್ಮೆರು ನನ್ನ ತುಂಬುಗು ಶ್ರೀಯುತ ಭಾಸ್ಕರ್ ಗುಂಡಿಬೈಲು ಶ್ರೀ ಕ್ಷೇತ್ರ ಮೂಡಿಸಗ್ರಿತ ಧರ್ಮದರ್ಶಿ ಕಲಾ ತಪಸ್ವಿ ತುಳುನಾಡದ ಬಂಗಾರ ಶ್ರೀಯುತ ಭಾಸ್ಕರ್ ಗುಂಡಿಬೈಲು ಆಜಿ ವರ್ಷದಿಂಚಿ ಸೇವಾ ಕಲಾವಿದರ್ಗ ಬೆರಿತಾಗ ಕೊರ್ನ್ಯಂಚಿನ ಮಾಮಲ್ಲ ಶಕ್ತಿ ಪಂಡ ತಪ್ಪ ಒಂದು ಮೆರೆಗ ಈ ಪೊರ್ತುಡು ಸೇವಾ ಕಲಾವಿದರ ಕೌಟೂರು ಮೊಕಲ್ನ ವರ್ತಿರ್ದು ಕೊರಮಲ್ಪುನಂಚಿನ ಮಾನ್ಹಾದಿಗೆ ದೈದೀದ್ ಸೇರಿಂಚಿ ಬಿನ್ನೆರು ಮಾನ್ಹಾದಿಗೆನ ಮಲ್ಪೊಡು ಪಂದಕೇನೊಂದುಲ್ಲ ದೈದೀದ್ ಬತ್ತಿಂಚಿ ಬಿನ್ನೆರು ಗಟ್ಟಿ ಚಪ್ಪಾಳೆದ ಸ್ವರನ ಮೆರೆಗ ಕೊರಡು ಪಂದಕೇನೊಂದುಲ್ಲ. ಮಾನಾದಿಗೆ ಪಡಿಯಿಂಚಿ ಸ್ವಾಮಿಲಿಗ ಅಂಚನೆ ಮಾನಾದಿಗೆ ಮಲ್ತಿಂಚಿ ಬೆನ್ನೆರಿಗ ಉಡಲದಿಂಚಿ ಸೊಲ್ಮೆದನ್ನು ಸಂದೈತ ಮನ್ತ್ವೆ ನನ್ನ ತುಂಬುಗು ಮನಿಶ್ರೀ
ಎಲಿಯಾಲ ದರ್ಕಾಸ್ ಪವಿತ್ರ ನಿವಾಸ ಶ್ರೀಯುತ ಈಶ್ವರ ಗುಲಾಬಿ ಮೂಲ್ಯ ಇವರ ಮೊಮ್ಮಗಳಾದ ಕುಮಾರಿ ಮಣಿಶ್ರೀ ಎಸ್ ಮಾರ್ಚ್ 17, 2011ರಂದು ಮಲ್ಲಿಕಾ ಸುಧಾಕರ್ ಇವರ ವರಕುಮಾರಿಯಾಗಿ ಜನಿಸಿದರು. ಇವರು ಬಾಲ್ಯದಿಂದಲೇ ಕ್ರೀಡಾ ಚಟುವಟಿಕೆಯಲ್ಲಿ ಮುಂದಿದ್ದು ಪ್ರಾಥಮಿಕ ಶಿಕ್ಷಣ ಮತ್ತು ಪ್ರೌಢ ಶಿಕ್ಷಣವನ್ನು ಸಾಗರ ವಿದ್ಯಾಮಂದಿರ ಪಡುಬಿದ್ರಿಯಲ್ಲಿ ಪಡೆದಿರುತ್ತಾರೆ. ಪ್ರಾಥಮಿಕ ಹಂತದಲ್ಲಿ ಖೋ ಮತ್ತು ಕಬಡ್ಡಿಯಲ್ಲಿ ಜಿಲ್ಲಾ ಮಟ್ಟವನ್ನು ಪ್ರತಿನಿಧಿಸಿದ ಹೆಗ್ಗಳಿಕೆ ಇವರದಾಗಿದೆ. 3000 ಮೀಟರ್ ಮ್ಯಾರಥಾನ್ ಪ್ರಥಮ ಸ್ಥಾನ ಪಡೆದು ನಗದು ಪುರಸ್ಕೃತರಾಗಿರುತ್ತಾರೆ. 100 ಮೀಟರ್ 200 ಮೀಟರ್ನಲ್ಲಿ ಜಿಲ್ಲಾ ಮಟ್ಟವನ್ನು ಪ್ರತಿನಿಧಿಸಿ ಎತ್ತರ ಜಿಗಿತದಲ್ಲಿ ರಾಜ್ಯ ಮಟ್ಟವನ್ನು ಪ್ರತಿನಿಧಿಸಿ ಪ್ರಸ್ತುತ ರಾಮಕುಂಜ ಕಡಬದಲ್ಲಿ ಮೈಸೂರು ವಿಭಾಗೀಯ ಮಟ್ಟದ ಕಬಡ್ಡಿ ಪಂದ್ಯಾಟದಲ್ಲಿ ಉತ್ತಮ ಹಿಡಿತಗಾರ್ತಿ ಪ್ರಶಸ್ತಿ ಪಡೆದು ರಾಜ್ಯ ಮಟ್ಟಕ್ಕೆ ಉಡುಪಿ ಜಿಲ್ಲೆಯ ಏಕೈಕ ಪ್ರತಿನಿಧಿಯಾಗಿ ಆಯ್ಕೆಯಾಗಿರುತ್ತಾರೆ. ದಿನಾಂಕ 24/12/2025ರಿಂದ 28/12/2025ರವರೆಗೆ ಮಹಾರಾಷ್ಟ್ರದಲ್ಲಿ ನಡೆದ 17ರ ವಯೋಮಾನದ ಬಾಲಕಿಯರ ರಾಷ್ಟ್ರಮಟ್ಟದ ಕಬಡ್ಡಿ ಪಂದ್ಯಾಟದಲ್ಲಿ ಕರ್ನಾಟಕ ತಂಡದಲ್ಲಿ ಮಿಂಚಿದ ಗ್ರಾಮೀಣ ಪ್ರತಿಭೆ ಅತ್ಯುತ್ತಮ ಸರ್ವಾಂಗೀಣ ಆಟಗಾರ್ತಿ ನಮ್ಮೂರಿನ ಕೀರ್ತಿಯನ್ನ ರಾಜ್ಯ ಮಟ್ಟಕ್ಕೆ ಪಸರಿಸಿದ ಕೀರ್ತಿ ಇವರದಾಗಿದೆ. ದಯವಿಟ್ಟು ಒಂದು ಬಾರಿ ಸೇರಿರುವಂಥವರೆಲ್ಲರೂ ಕೂಡ ಮನುಶ್ರೀ ಇವರಿಗೆ ಗಟ್ಟಿ ಚಪ್ಪಾಳೆಯನ್ನ ನೀಡಬೇಕಾಗಿ ಕೇಳಿಕೊಳ್ತೇನೆ. ಧನ್ಯವಾದಗಳು. ಮುಂದೆ ಪ್ರಶಾಂತ್ ಆಚಾರ್ಯ ನಿಂಜೂರು, ವಿದ್ಯಾನಂದ ಆಚಾರ್ಯ ಬಚಕಳ, ಸುರೇಂದ್ರ ಎಳಿಯಾಳ ಹಾಗೆ ಸುಧೀರ್ ಕಾರ್ಕೇರ ದಯವಿಟ್ಟು ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಮುಂದಿನ ಸನ್ಮಾನ ಪ್ರಶಾಂತ್ ಆಚಾರ್ಯ ನಿಂಚೂರು, ವಿದ್ಯಾನಂದ ಆಚಾರ್ಯ ಬಚಕಳ, ಸುರೇಂದ್ರ ಎಳಿಯಾಳ ಹಾಗೆ ಸುಧೀನ್ ದಯಾನಂದ್ ಕಾರ್ಕಿರ ರಂಗನ್ಪಲ್ಕೆ ದಯವಿಟ್ಟು ಆದಷ್ಟು ಬೇಗ ವೇದಿಕೆಗೆ ಬರಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇವೆ. ಸೇವಾ ಕಲಾವಿದರು ಕೌಟೂರು ಈ ಒಂಜಿ ಸಂಸ್ಥೆಗೆ ಬೆರಿತಾಂಗ ಕೊರ್ನ್ಯಂಚಿನ ಕಲಾವಿದರು ಪ್ರಶಾಂತ್ ಆಚಾರ್ಯ, ವಿದ್ಯಾನಂದ ಆಚಾರ್ಯ, ಸುರೇಂದ್ರ ಎಳಿಯಾಳ ಅಂಚನೆ ಸುಧೀನ್ ದಯಾನಂದ ಕರ್ಕೇರ ಸುಧೀನ್ ದಯಾನಂದ ಕರ್ಕೇರ ಯುವ ಪ್ರತಿಭೆ ಪಂದೆ ಪನೋಲಿ ವಾಲ್ ಆರ್ಟಿಸ್ಟ್ ಬಾರಿ ಪುಗರ್ತೆ ಪಡಿ ನಂಚಿನ ನಮ್ಮ ಸುಧೀನ್ ದಯಾನಂದ ಕಾರ್ಕೇರ ಮೆರಿಕ ಈ ಪೊರ್ತುಡು ಕೊರ್ಪಿನಂಚಿನ ಸನ್ಮಾನ ಸನ್ಮಾನ ಮಲ್ತಿಂಚಿ ಮಹನೀಯರಿಗೆ ಅಂಚನೆ ಸನ್ಮಾನ ಪಡೆಯಿಂಚಿ ಬಿನೆರಿಗ ಉಡಲದಿಂಚಿ ಸೊಲ್ಮೇರಿನ ಸಂದಾಯಿತ ಮನ್ಪೆ ಶ್ರೀಯುತ ಭಾಸ್ಕರ್ ಗೊಂಡಿಪೈಲು ಧರ್ಮದರ್ಶಿಲು ಸಮಯದ ಅಭಾವ ಇತ್ತಿನ ಹಿಡ್ದಾತ್ರಾದ ಈ ಕಾರ್ಯಕ್ರಮದ ಪಿರಪೋಂತುಲೇರು ಅಂಚಾದ ಈತು ಪೊರ್ತು ನಮ್ಮೊಟ್ಟಿಗೂ ಆರು ಇತದ ಸಹಕಾರ ಮಲ್ತಿನೇಕ್ ಸೇವಾ ಕಲಾವಿದರ ಕೌಟೂರು ಮೊಕಲ ಬತ್ತಿರ್ದ ಸ್ಮರಣಿಕೆನ ಕೊರಡು ಪಂತ ಕೇನೊಂದುಲ್ಲ. ಲೆಪ್ಪುಗು ಓ ಕೊರ್ತು ಈತು ಪೊರ್ತು ನಮ್ಮೊಟ್ಟುಗಿತ್ತಿನಂಚಿನ ಶ್ರೀಯುತ ಭಾಸ್ಕರ್ ಗೊಂಡಿಪೈಲು ಧರ್ಮದರ್ಶಿಲು ಶ್ರೀ ಕ್ಷೇತ್ರ ಮೂಡು ಸಗ್ರಿ ಉಡುಪಿ ಇರಿಗ ಸೋಲೈತ ಸೊಲ್ಮೆಲಿನ ಸಂದೈತ ಮಲ್ಪುವ ಸೊಲ್ಮೆಲು
ನನ್ನ ತುಂಬುಗು ಈ ಕಾರ್ಯಕ್ರಮದ ಬಗೆಟ್ ಒಂಜಿ ರಟ್ಟು ಪಾತಿರನು ಪಾತಿರಡು ಪಂತ್ ಶ್ರೀಯುತ ವಾಸುದೇವ ಭಟ್ ನೆಕ್ಕರ ಪಲ್ಕೆ ಮೆರಡ ಕೇನೊಂದುಲ್ಲ. ಸಬೇಟಾಸೀನರಾಯನಂಚಿತ್ತಿನ ಗಣ್ಯರೇ ಅಂಚನೆ ರಂಗನ ಪಲ್ಕ್ಯದ ಸಮಸ್ತ ಬಂಧುಲೆ ಸೇವಾ ಕಲಾವಿದರು ಮೊಗಲ್ನ ಆಯೋಜನೆಡು ಎಡ್ಡೆ ಒಂಜಿ ನಾಟಕ ಅಂಚನೆ ಸಭಾ ಕಾರ್ಯಕ್ರಮಡು ನಮ್ಮ ಇನಿ ಒಟ್ಟುಗಾತ ಮುಖ್ಯವಾದ ಒಂಜಿ ಪಾತ್ರ ಪನ್ಪೇರು ಸಂಘೇ ಶಕ್ತಿ ಕಲವು ಯುಗೆ ಎಂದು ಕಲಿಯುಗಟ್ ಸಂಘಟನೆಗಿತ್ತಿನಂಚುತ್ತಿನ ಶಕ್ತಿ ಬೇತ ಒಯ್ಕಲ ಇಜ್ಜಿಗೆ ದಯಗೋಸ್ಕರ ಅಂದು ಕೇಳಿನಾಗ ಅಧರ್ಮನೇ ಇಡೀ ತಾಂಡವಾಡೊಂದಿತ್ತಿನಂಚುತ್ತಿನ ಸಂದರ್ಭಡ್ ನಮ್ಮ ಒಟ್ಟಾದ ಧರ್ಮದ ಸಾದಿ ಎಡ್ಡೆ ಬೇಲೆ ಒಂದೇಕ ಸಮಾಜಗ ಒಳಿತಾಪನಂಚೆತ್ತಿನ ಬೇರೆನ ಮಲ್ತದ ಬೊಕ್ಕೊರಿಯಾಗ ಸ್ಫೂರ್ತಿಯಾಯ ಅಂದ ಅಂಡ ನೆಡ್ದು ಮಲ್ಲ ಪ್ರಪಂಚಗ ನೆಡ್ದು ಮಲ್ಲ ಕೊಡುಗೆ ನಮ್ಮ ಕುರ್ಪುನಂಚೆತ್ತಿನ ದಾಲ ಇಜ್ಜಿ ಎಂದು ಆ ಪ್ರಕಾರವಾದ ಇನಿತ ದಿನೋಟ್ಲ ಸಭಾ ಕಾರ್ಯಕ್ರಮ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂದು ಮಾತದಿಕ್ಕಡ್ಲ ನಡಪುನಂಚೆತ್ತಿನ ಅಂಡ ಮುಲ್ಪ ಒಂಜಿ ವಿಶೇಷತೆ ದಾದ ಅಂದ ಕೇಳಿನಾಗ ಒಂಜೊಂಜಿ ಕ್ಷೇತ್ರಡ್ ಸಾಧನೆ ಮಲ್ತಿನಂಚೆತ್ತಿನ ಸಾಧಕಿರೇನು ಗುರುತಿಸಾದ ಅಗಲೆಗೆ ಸನ್ಮಾನ ಮಲ್ಪುನಂಚೆತ್ತಿನ ಎಡ್ಡೆ ಕಾರ್ಯಕ್ರಮ ಅಂದು ದಯಗೋಸ್ಕರ ಅಂದ ಕೇಳಿನಾಗ ಪ್ರತಿಭೆ ದಾಂತಿನಗುಲು ಏರ್ಲ ಇಜ್ಜಿಗೆ ಒರಿಯುರಿಯಡ ಒಂಜೊಂಜಿ ರೀತಿಯ ಇಂಚುತ್ತಿ ಪ್ರತಿಭೆ ಪನ್ಪಿನಂಚುತ್ತಿನ ಉಂಡು ಒಂದು ಅಂಡ ಆ ಪ್ರತಿಭೆಲೆಗೆ ವೇದಿಕೆ ಪನ್ಪಿನಂಚುತ್ತಿನ ತಿಕ್ಕೋಡು ಪ್ರತಿಭೆನ ನಮ್ಮ ಗುರುತಿಸಾವೋಡು ಆ ಗುರುತಿಸಾವತನ ಹಿಡ್ದಾತ್ರ ಪ್ರಯೋಜನದಾದ ಅಂದು ಕೇಳಿನಾಗ ಅಗಲಿಗದಾಲವರೆಗಿಜ್ಜಿ ನಮ್ಮ ಗುರುತಿಸಾವಣ್ಣ ಅಂಡ ಅಗುಲು ಓಲಾ ಒಂಜಿ ಒಂದೇಕ ಪೋಪೇರು ಪನ್ಪಿನಂಚುತ್ತಿನ ವಿಚಾರಡ್ಲ ಆ ಗುರುತಿಸಾವನ ಇಟ್ಟು ನನೊರಿಯಗವು ಏತು ಪ್ರೇರಣೆ ಆಪುಂಡು ಒಂದು ದಯಕೆಣ್ಣ ಅಂಡ ಒರಿಯನು ಒಂಜಿ ಸಬೇಟ್ ಗುರುತಿಸಾದ ಅಗಲಿಗ ಮಾನಾದಿಗೇನು ಪೂರ ಮಲ್ತ ಅಂದ ಅಂಡ ಎದುರುಡು ಕುಲ್ಲಿನಂಚಿತ್ತಿನ ನನೊಂಜಿ ವ್ಯಕ್ತಿಗೆ ಯಾನ್ಲ ಮೊಗಲ್ಲಕ್ಕ ಸಾಧನೆ ಮಲ್ಪೋಡು ಯಾನ್ಲ ಇಂಚಿನ ಸಾಧನೆನ ಮಲ್ತದ ಯಾನ್ಲ ಒಂಜಿ ದದಾಂಡಲ ಒಂಜಿ ಒಂದೇನು ಮಲ್ತೆ ಅಂದ ಅಂಡ ಎಂಕಲ ಎಲ್ಲ ಅಂಜಿ ಈ ಸ್ಟೇಜಡು ಕುಲ್ಲುದು ಎಂಕಲ ಒಂಜಿ ಮಾನಾದಿಗೆ ತೊಮ್ಮನಂಚಿತ್ತಿನ ಒಂಜಿ ಸೌಭಾಗ್ಯ ತಿಕ್ಕೊಂಡು ಪನ್ಪಿನ ಉದ್ದೇಶಡ್ ಅಗುಲ್ಲ ಸಾಧನೆಗೆ ತಾದಿಗೆ ಪೋಪಿನೈಕ್ ಒಂದು ಮಲ್ಲ ಪ್ರೇರಣೆ ಅಂದು ಅಪಗ ಅಂಚಿತ್ತಿ ರಂಗನ ಪಲ್ಕ್ಯದ ಮಾತ ಜವಣೆರು ಸೇರೊಂದು ಎಡ್ಡೆ ಒಂಜಿ ಕಾರ್ಯಕ್ರಮನ ಆಯೋಜನೆ ಮಲ್ದೇರು ಆ ಪ್ರಕಾರ ಎಡ್ಡೆ ನನಲ ಈ ಸೇವಾ ಕಲಾವಿದರು ಪನ್ಪಿನಂಚುತ್ತಿನ ಸಂಘ ಎಡ್ಡೆ ರೀತಿಡು ಬೊಳೆಯಾಡು ನನಲ ಎಡ್ಡೆ ಸೇವೆ ಮಲ್ಪಿನಂಚು ಪುದರಡೆ ಉಂಡು ಸೇವಾ ಕಲಾವಿದರು ಎಂದು ಪಂಡ ಸೇವೆಗೋಸ್ಕರನೇ ಒಂಜಿ ಸಂಘನ ಕಟೊಂದು ಸೇವೆನೇ ಮಲ್ತೊಂದು ಜನಕ್ಲೆಗ್ ಎಡ್ಡೆ ಆಪಿನಂಚುತ್ತಿನ ನಾಲು ಎಡ್ಡೆ ಕಾರ್ಯಕ್ರಮನ ಕೊಡೊಂದಿತ್ತಿನಂಚುತ್ತಿನ ಒಂಜಿ ಸಂಘಟನೆ ಈ ಸಂಘಟನೆ ನನಲ ಬೊಳೆಬಡು ರಂಗನ ಪಲಕ್ಯದ ಪರಿಸರತ್ ಸಮಸ್ತ ಊರುಗು ಮೊಗಲೆಡದಾತ್ರ ಎಡ್ಡೆ ವಿಷಯ ಎಡ್ಡೆ ಕೆಲಸ ನಡಪಡು ನನಲ ನೆಕ್ಕು ಬೋಡಿತ್ತಿನಂಚುತ್ತಿನ ಶಕ್ತಿ ಭಕ್ತಿ ಅಂಚನೆ ಮಾತ ರೀತಿಡ್ಲ ಸಹಕಾರನು ಇಡೀ ಊರು ನಮಕ್ ಕೊರ್ದು ಮಾತ ವಿಷಯೋಡ್ಲ ಅಭಿವೃದ್ಧಿನ ಸೇವಾ ಕಲಾವಿದರಿನ ಸಂಘ ದೊರಕಡು ಎಂದು ಪಂಡದು ಅವಕಾಶ ಕೊರನೆಂಚುತ್ತಿನ ವಿಷಯಕ್ಕೆ ಧನ್ಯವಾದ ನಮಸ್ಕಾರ. ಬಾರಿ ಪೊರ್ಲ ಪಾತೆರ ಪಾತಿರ್ನೆಂಚಿನ ಇರಿಗ ಸೊಲ್ಮಿಲು ಸರ್ ನನ್ನ ತುಂಬುಗು ಶ್ರೀಯುತ ಲಾರಿಯಲ್ ಸಲ್ಧಾನ ಇನಿತ ಈ ಕಾರ್ಯಕ್ರಮದ ಲೇಸಿದ ಬಕೆಟ್ ರೆಡ್ ಪಾತಿರ ಪಾತಿರಡು ಪಂತ್ ಕೇನೊಂದಲ್ಲ ಸರ್. ಕೂಡಿದಿನ ಮಾತೆರೆಗ್ಲ ನಮಸ್ಕಾರ. ನಮ್ಮ ವೇದಿಕೆ ಇತ್ತಿನ ಹೆಚ್ಚಾದೇನ ಪರಿಚಯದಕ್ಕಲೇ ಉಳ್ಳರು ನಮ್ಮ ಪ್ರಶಾಂತ್ ಶೆಟ್ರು, ನಮ್ಮ ವಿಜಯ್ ಶೆಟ್ರು, ಮಿರಾಂದ ಐವನ್ ಮಿರಾಂದೇರು ಬೊಕ್ಕ ಅಂತೋನಿ ಮಿರಾಂದೇರು, ಸುರೇಂದ್ರ ಬೊಕ್ಕ ವಾಸುದೇವರು ಮಾತೆರೆಗ್ಲ ಏನ ಸೊಲ್ಮೇರು ಯಾನು ನಿಜವಾದ ಇಲ್ಲದನೇ ಜನ. ಸೊ ಇಂಕ ಸ್ಟೇಜಿಗೆ ಬರೋಡೊಂದು ಅಗತ್ಯ ಇತ್ತು ಜಿ ಯಾನು ಪಂಡೆ ಮಕ್ಕಳಿಗೆ ಸ್ಟೇಜಿಗೆ ಲೆಪ್ಪಡೆ ಯಾನು ಎದುರು ಕುಲ್ವೆ ಯಾನು ಇಲ್ಲದನೇ ಜನ ಅಂದ ಸುರೂಟು ಯಾನೊಂಜಿ ಈ ಇಂದೆಟ್ಟು ಒಂಜಿ ಕರೆಕ್ಷನ್ ಮಲ್ಪರೆ ಎನ್ನುವೆ ಅವು ಇಂಚಿನ ಪಂಡ
ಈ ಕಲಾ ಕೇಂದ್ರದ ಪುದರ್ ಕೌಡೂರು ಕಲಾ ಕೇಂದ್ರ ಅವೇನು ಗ್ಲಾರಿಡಾ ಕಲಾ ಕೇಂದ್ರ ಪಡೆದು ತಪ್ಪು ಬರುತ್ತೆ ದಯಪಂಡ ಎನ್ನ ಸುರೂಡ್ದಿಂಚಿ 25 ವರ್ಷದಿಂಚಿ ಯಾನು ದಾಲ ಮಲ್ತಿಂದ ಈ ಊರುಡು ಅವು ಎನ್ನ ಊರು ಕೌಡೂರು ಗಸರಾದ ಮಲ್ತಿನ ಕೌಡೂರ್ದ ಪುದರ್ ಇಡೀ ಪ್ರಪಂಚಕ್ಕೂ ಪೋವೋಡು ಪಂಪಿನ ಅವು ಒಂಜಿ ಎನ್ನ ಸುರೂಡ್ದಿಂಚಿಲ್ಲ ಒಂಜಿ ಆಸೆ ಸೊ ಆ ಪುದರ್ನ ದಯದೀದ್ ಅವೇನು ಚೇಂಜ್ ಮಲ್ಪಡೆ ಕೌಡೂರು ಕ್ರೀಡಾಂಗಣ ಕೌಡೂರು ಕಲಾ ಕೇಂದ್ರ ಬೊಕ್ಕ ಹೆಂಚಿನ ಮೂಲು ಈ ಊರುಡು ಯಾನು ಮಲ್ತಂಡಲ್ಲ ದಟ್ ಈಸ್ ಅವು ಕೌಡೂರ್ದ ಪುದರ್ನ ವಿಶ್ವವಿಖ್ಯಾತ ಮಲ್ಪೋಡು ಪಂಪಿನ ಒಂಜಿ ಅಭಿಲಾಷೆ ಮಹತ್ವಾಕಾಂಕ್ಷೆ ಸೊ ಅವೇ ಆ ದಿಕ್ಕಡು ಎಂಕುಲು ಈತ ಮಲ್ಲ ವಿಶಾಲ ಗ್ರೌಂಡು ಸ್ಟೇಡಿಯಮ್ ಮುಲ್ಪ ಕಟ್ಟದು ಜೋಕುಲೇಕ್ ಇಲ್ಲೇ ಜೋಕುಲೇಕ್ ಇತ್ತೆ ಪರೀಕ್ಷೆ ಆಯ್ನೆಡ್ ಬೊಕ್ಕ ಎಲ್ಲೆಲ್ಲೇ ಜೋಕುಲು ಮುಲ್ಪ ಕ್ರಿಕೆಟ್ ಕಲ್ತೊಂದು ಪ್ರಾಕ್ಟೀಸ್ ಮಲ್ತೊಂದುಲ್ಲೇರು ಸಾಧಾರಣ ಆಜನೇ 7ನೇ ಕ್ಲಾಸ್ದ ಜೋಕುಲೇಕ್ ಸನ್ರೈಸ್ ಕ್ರಿಕೆಟ್ ಅಕಾಡೆಮಿ ಪಡೆದು ಎಂಕುಲು ಮುಲ್ಪ ಸುರುಮಲ್ದ ಐಕ್ ನಮ್ಮ ಶಿರ್ವಾದಾರ್ ಶ್ರೀ ಸದಾನಂದ್ ಪಡೆದು ಆರ್ ಹೆಡ್ ಕೋಚು ಆರು ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು ಈ ಊರ್ದ ಪ್ರತಿ ಒಂಜಿ ಬಾಲೆಗ್ಲ ಈ ಕ್ರೀಡೆ ಮಸ್ತ್ ಜೋಕುಲು ಒಂದೆಟ್ ಎಜುಕೇಷನ್ ಪಿರಾಯ್ಪುವ ಆಂಡ ಕ್ರೀಡೆ ಬೊಕ ಕಲೆಟ್ ಅಗಲೇಕ್ ಎಡ್ಡೆ ಟ್ಯಾಲೆಂಟ್ ಇಪ್ಪುಂಡು ಅವೇನು ಮಾತಿರ್ಲ ಅವೇನು ಪಿದಾಯಿ ಕನವರೆ ದಾಲ ಪ್ರಯತ್ನ ಮಲ್ಪುಜೇರು ಅಂಚ ಯಾನು ಬೇತೆಗಳೇನು ದೂರುಜಿ ಐಕಲ ಬಂಡವಾಳ ಬೋರ್ಡು ಮನಸ್ಸುಲ ಬೋರ್ಡು ಅಂಚಿನ ಮಲ್ಪಿನ ಆ ದಿಕ್ಕಡು ಯಾನು ಈ ಕೌಡೂರು ಕಲಾ ಕೇಂದ್ರ ಬೊಕ್ಕ ಕೌಡೂರು ಕ್ರೀಡಾಂಗಣ ಈ ರಡ್ಡು ನಮ್ಮ ಊರ್ದ ಇಡೀ ಜೋಕುಲೆಗ್ ಏತ್ ಜೋಕುಲು ಪುಟ್ಟೊಂದು ಬರ್ಪ ಅಕಲೆಗ್ ಪೂರ ಪುಟ್ಟುನಗನೇ ಈ ಅವಕಾಶ ತಿಕ್ಕೋಡು ಪಂಪಿನ ಎನ್ನ ಒಂಜಿ ಮಹತ್ವಾಕಾಂಕ್ಷೆ ಯಾನು ಈ ಊರುಡು ಪುಟ್ಟಿನೇ ಒಂದೇ ಜಾಗಡು ಪುಟ್ಟಿನೇ ಈ ನಿಗುಲು ಕುಲ್ಲೊಂದಿತ್ತಿನ ಜಾಗ ಯಾನು ಒಂಜಿ ಕಾಲೋಡು ದತ್ತದಿನ ಜಾಗ ಒಂದು ಇಡೀ ಜಾಗ ಎಂಕಲ್ನ ಬೆನ್ನಿ ಇತ್ತಂಡು ಮುಲ್ಪ ರಡ್ಡು ಜತೆ ಒಂಜಿ ಎರ್ಲೆನ ಒಂಜಿ ಬೋರ್ಲೆನ ಈ ರಡ್ಡು ಜತೆ ಎಂಕಲಿನ ದಪ್ಪೆರೆ ಇತ್ತಂಡು ಅವೇನು ದತ್ತದು ವರ್ಮಗಂಟೆ ಮುಟ್ಟ ಕಂಡ ದತ್ತದು ಐಡ್ದು ಬೊಕ್ಕ ಕಾರ್ಲಾಕ್ ಬೋನೇಂದ್ರ ಕಾಲೇಜ್ ಪೋದು ಯಾನೊಂಜಿ BSc ಮುಟ್ಟ ಕಲ್ತದು ಅಲ್ತು ಬೊಕ್ಕ ಪಿದಾಯಿ ಪೋದು ಇನಿಕ್ ದಾಲಾಣ್ಣ ಮಲ್ತದೆ ನಾಂಡ ಆ ದೇವರನ ಆಶೀರ್ವಾದ ಬೊಕ್ಕ ಎನ್ನ ಅಪ್ಪಮ್ಮನ ಆಶೀರ್ವಾದ ಪಡೆದು ಇನಿ ಯಾನು ಅಕ್ಲೇನು ನೆನಪಿನ ಅಗತ್ಯ ಒಂಜಿ ಎಂಕುಲು ಎಲ್ಲಿಪ್ಪನಾಗ ಎಂಕಲಿಗೆ ಈ ಊರುಡು ಎನ್ನ ಊರ್ದಕುಲು ಮುಲ್ಪ ಉಲ್ಲೇರು ಅಕುಲು ಬಹುಶಃ ಅಕಲ್ನ ಅಮ್ಮೇರ್ ನಕಲು ಬೊಕ್ಕ ಪೇರೆಂಟ್ಸ್ ನಕಲು ತೂದಿಪ್ಪರಯ್ಯಾವು ನಮ್ಮ ಊರುಡು ದಾಲ ಮೂಲ ಸೌಕರ್ಯ ದಾಲ ಐತಜಿ ಮಾತ ಬಡ್ದು ಎಂಕಲ ರೋಡ್ಲ ಐತಜಿ ಜನಕ್ಲೇಕ್ ಜೋಕ್ಲೇಕ್ ಎಲ್ಲ ಜೋಕ್ಲೇಕ್ ನೆಟೆ ಪೋಡು ನಾಂಡ ರಾತ್ರಿ 6 ಗಂಟೆ ಬುಕ್ಕ ಪೋಡ್ಗೆ ಒಂದೆತ್ತಂಡು ಅಂಚಿನ ಊರುಡು ಒಂಜಿ ಅಭಿವೃದ್ಧಿ ಆವಡುಂದಾಂಡ ಏನ ಅಂದಾಜಿ ನಮ್ಮಂಚಿನಕಲು ಒಂತೆ ದುಂಬು ಬತ್ತದು ಸರ್ಕಾರನೇ ಮಲ್ಪುಂಡು ಪಂಪಿನ ಒಂಜಿ ಅವು ಐಕ್ ನಮ್ಮ ಆಸೆ ದಿವರೆ ಬಲ್ಲಿ ದಯಕ್ ಪಂಡ ಸರ್ಕಾರಡು ಮಸ್ತ್ ನಮೂನಿದ ಅಗಲ್ನ ಚಟುವಟಿಕೆ ಉಂಡು ಆ ಐಕ್ ನಂಬುದು ನಮಕ್ ಕುಲ್ಲೆರೆ ಆಪುಜಿ ಏರೆಗೆ ಸಾಧ್ಯ ಉಂಡು ಅಕುಲು ಊರದ ಬಗ್ಗೆ ಒಂತೆ ಕಾಳಜಿ ದೀದು ಈ ನನ್ನ ಪುಟ್ಟದು ಬರಪಿನ ಜೋಕುಲೆಗ್ ಎಡ್ಡೆ ಅವಕಾಶ ಕೊರ್ಪಿನ ಅಂಚಿನ ಒಂಜಿ ಪ್ರಯತ್ನ ಮಲ್ಪೊಡು ಬಂದು ಯಾನು ಇನಿ ಮಾತೆರೆಗ್ಲ ಎರಡು ಸಾಧ್ಯ ಉಂಡು ಅಕುಲು
ಅಗಲ ಸಾಧ್ಯ ಆಯ್ನ ಮಾತ ಮಲ್ಪೋಡು ಪಡೆದು ಎನ್ನ ಒಂಜಿ ಆಸೆ ಇತ್ತೆ ಯಾನು ನಿಜವಾದ ಈ ಸಂಭ್ರಮಕ್ಕೆ ಮೂಲು ಇಬ್ಬರ ಸಾಧ್ಯ ಇತ್ತಿಜಿ ಆಂಡ ಎಂಕಲ್ನ ಗಲ್ಫುಡು ಯುದ್ಧ ನಡತೊಂದುಂಡು ಮಸ್ತ್ ನಷ್ಟ ಮತ ಆವೊಂದುಂಡು ಅಂಚ ಅದು ಎಂಕಲಿಗೆ ಪೋವರೆ ಸಾಧ್ಯ ಒಂದೇ ಎಂಕುಲು ಮೂಲೆ ಒರಿದ ನನ್ನ ಆಯ್ನಾತ್ ಬೇಗ ಒಂದು ಕೈದಾವಡು ಜೋಕುಲೇಕ್ ಬೊಕ ಮಾತ ಜನಕುಲೇಕ್ ಈ ನೆತ್ತ ಯುದ್ಧದ ಕವಿ ಮೋಡ ಪೋವಡು ಪಡೆದು ಆಯ್ನಾತ್ ಬೇಗ ಎಂಕುಲು ನಟ್ಟೊಂದುಲ್ಲ ಅಂಡ ನೆಟ್ ನರಳು ನಕಲು ಮಸ್ತ್ ಕೆಲಸದ ಗುಲ್ಲರು ಎಲ್ಲೆಲ್ಲ ಕೆಲಸಕ್ಕೂ ಪಣದು ಅಡೆ ಪೋತಿನಕಲು ಅಕಲು ಅಕಲಡ ಸಾಧ್ಯ ಇಜ್ಜಿ ಪಿರ ಬರ್ರೆ ಬೊಕ್ಕ ಯುದ್ಧದ ಒಂದೆಟ್ಟು ಅಕಲು ತಿಕ್ಕದು ಬೂರ್ದೇರು ಅಕಲ್ನ ಮಾತೆರ್ನಲ ಈ ಸಂಕಷ್ಟ ಆಯ್ನಾತ್ ಬೇಗ ಪರಿಹಾರ ಆವಡು ಬೊಕ್ಕ ಮಾತೆರೆಗ್ಲ ಆ ದೇವೇರು ಎಡ್ಡೆ ಬುದ್ಧಿ ಕೊರಡು ಎಡ್ಡೆ ಆರೋಗ್ಯ ಕೊರಡು ಬೊಕ್ಕ ಮಾತೆರ್ಲ ಸುಖ ಸಂಪತ್ತು ಜೀವನ ಮಲ್ಪಾಡು ಪಂಪಿನ ನಮ್ಮನ ಒಂಜಿ ಆಸೆ ಸೊ ಇನಿ ಸೇವಾ ಕಲಾವಿದರು ಅಕಲ್ನ ಒಂಜಿ ಆ ಸೇವೆದ ಕಾರ್ಯಕ್ರಮ ಯಾನು ಕಣ್ಣಾರೆ ತುವೆ ಅವು ನಿಜವಾದ್ಲ ಅಂಚಿನ ಒಂಜಿ ಮಾತೆರೆಗಳ ಒಂಜಿ ಪ್ರೇರಣೆ ಕೊರಪಿನಂಚಿನ ಒಂಜಿ ಕಾರ್ಯ ಅವು ಅವೇನೇ ಅಕಲು ಪತ್ತೊಂದು ಪುದಾರ್ಲ ಚೇಂಜ್ ಮಲ್ದೇರು ಆ ಪುದರ್ಡು ನನಾತ್ ಅಗಲು ಸಮಾಜೋಡು ಅಗತ್ಯ ಇತ್ತಿನಗಲ್ನ ಸೇವೆ ಮಲ್ಪಾಡು ಬೊಕ್ಕ ಅಗಲು ಎಡ್ಡೆಡ್ಡೆ ಕೆಲಸ ದುಂಬುಗು ಮಲ್ಪಾಡು ಪಣದು ಎನ್ನ ಪ್ರಾರ್ಥನೆ ಬೊಕ್ಕ ಈ ಸಂದರ್ಭಡು ಎಂಕ್ ಸ್ವಾಗತ ಬೊಕ್ಕ ಈ ಅವಕಾಶ ನಿಗಲ್ನ ಎದುರುಡು ಪಾತ್ರ ಈ ಅವಕಾಶ ಮಲ್ತು ಕೊರ್ತಿನೇಕ್ ಸೇವಾ ಕಲಾವಿದರು ಮೊಗಲೇಕ್ ಯಾನು ಎನ್ನ ಉಡಲ್ದ ಅಭಿಮಾನ ಯಾನು ಧನ್ಯವಾದ ಪಣ್ಪೆ ಸೊ ಈ ದಿನ ಅಗಲು ಕಾರ್ಯಕ್ರಮ ದೀತೇರು ಎಡ್ಡೆ ನಾಟಕ ಅಕುಲೇ ಬರೆತಿನ ಅಕುಲೇ ಒಂದು ಮಾಲ್ತಿನ ತರಬೇತಿ ಕೊರ್ತಿನ ಬೊಕ್ಕ ಮಸ್ತ್ ಜನ ಐಟ್ ಸೇರ್ದೇರು ಆಗಲು ಇಂಚಿತ್ನ ಒಂಜಿ ಪ್ರತಿಭೆ ಎಂಕಲ್ನ ಯಾನ್ ಪುಟ್ಟಿನ ಊರುಡು ಇಂಚಿನ ಪ್ರತಿಭೆ ಬರ್ಪುಂಡು ಬಣ್ಣ ಎಂಕ್ ಭಾರಿ ಮಲ್ಲ ಅಭಿಮಾನ ಎನ್ ಕಾಲರ್ ಮಿತ್ತು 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 ಮಲ್ತು ಪಣ್ಪೆ ಇಂಚ ಸಾಧ್ಯನೇ ಇಜ್ಜಿ ಒಂಜಿ ಎಂಕ್ ಎನ್ನ ಒರಿ ದೋಸ್ತಿ ಉಳ್ಳೇರು ಪ್ರಸನ್ನ ಶೆಟ್ರು ಬೈಲೂರು ಆರು ಎಂಕ್ ಭಾರಿ ಕ್ಲೋಸ್ ಆರು ಬರೆದು ನಾಟಕ ಮತ್ತು ಮಸ್ತ್ ಮಾತ ಒಂದು ಮಲ್ದೇರು ಅರೆಗ್ಲ ಯಾನು ಏಪಲ ಯಾನು ಶಬಾಸ್ ಪಣ್ಪೆ ಎನ್ನ ಊರುಡು ಎನ್ನ ನೆರೆ ಕರೆಕ್ಟ್ ಎನ್ನ ಒಟ್ಟುಕು ಮಕ್ಕಳ ಅಮ್ಮೇರ್ನಕಲು ಬೊಕ್ಕ ಮಕ್ಕಳ ಹಿರಿಯರು ಎಂಕಲ್ನ ಒಟ್ಟುಕು ಫುಟ್ಟುದು ಎಂಕಲೊಟ್ಟು ಗೊಬ್ಬುದು ಮಲ್ಯಾತನಗಳು ನಮ್ಮ ಊರ್ದನೇ ಜೋಕುಲು ಇಂಚಿನ ಒಂಜಿ ಸಾಧನೆ ಮಲ್ತೊಂದು ಉಳ್ಳೇರು ಕಲೆಟ್ ಅಕಲು ಎದುರುಪೋಂದುಲ್ಲೇರು ಅಂಚನೆ ಬೇತೆ ಬೇತೆ ಜನಕುಲು ಬೇತೆ ಬೇತೆ ವಿಷಯೋಡು ಎದುರು ಬರಡು ನಮ್ಮ ಊರ್ದ ಪುದರು ಇಡೀ ಪ್ರಪಂಚೋಡು ಮಿಂಚಡು ಪಣದು ಯಾನು ಆಶಿಸದು ಈ ಎನ್ನ ರಡ್ಡು ಪಾತೆರ ಮುಗಿಪು ಬಾರಿ ಪೊರ್ಲುದ ಪಾತೆರ ನೆಂಚಿನ ಶ್ರೀಯುತ ಲಾರೆನ್ಸ್ ಅಲ್ದಾನ ಸರಿರೇಗ ಸಲ್ಮೆಲು ಬಂದುಲೆ ಸೇವೆಗಿಂತ ಚೈತಿನಂಚಿನ ಸೇವಾ ಕಲಾವಿದರು ಕೌಟೂರು ಮೊಗಲವ ತಿರ್ದು ಅಶಕ್ತಿರ್ನ ನೆರವುಗಾತು ಮಲ್ತಿಂಚಿ ಲಕ್ಕಡಿಪ್ ಡ್ರಾ ಮಲ್ತದ ಫಲಿತಾಂಶ ತುಪ್ಪಿನಂಚಿನ ಪೊರ್ತು ಲಕ್ಕಡಿಪ್ ಡ್ರಾ ಮಲ್ತದ ಫಲಿತಾಂಶದ ಪಟ್ಟಿನ ಓದು ನಂಚಿನ ಕಾರ್ಯಕ್ರಮನ ಸೇವಾ ಕಲಾವಿದರು ಕೌಟೂರು ಮೊಗಲವ ತಿರ್ದು ಮಲ್ತು ಕೊರಡು ಪಂತ್ ಕೇನೊಂದುಲ್ಲೆ ದೈದಿದ ಅಧ್ಯಕ್ಷರು ಚೀಟಿನಿಗೆ ಪೊಡು ಪಂತ್ ನಮ್ಮ ಭಿನ್ನಯ ಮಲ್ಪುವ
ಸುರೂತ ಸಂಖ್ಯೆ 0599 0599 ಪ್ರಥಮ ಬಹುಮಾನ. ಒನ್ 1359 1359 ಎರಡನೇ ಇನಾಮು. ಝೀರೋ 0632 0632. ಸುರುತ ಇನಾಮು 20,000 05 ವರ್ಮ 0599. ಎರಡನೇ ಇನಾಮು 10,000 1359 1359. ಮೂಜಿನ ಇನಾಮು 0632 0632 5000. ಎರಡಲ್ಲ ಟಿಕೆಟ್ ನಿಗಲ್ನ ಕೈಟ್ ಇತ್ತಿಂದ ಮುಲ್ಪ ವೇದಿಕೆದ ಅಲ್ಪ ಬರ್ತದೆ. ಟಿಕೆಟನ್ನು ತೊಜಪ್ಪದು ನಿಗಲ್ನ ಇನಾಮನು ಗೆತನೊಲ್ಲಿ ಸೊಲ್ಮೇಲು ಸರ್ ಇನಾಮು ಪಡೆಯಿನಂಚಿನಕ್ಲೆಗ್ ಸೊಲ್ಮೇಲಿನ ಸಂದೈತ ಮನ್ಪುವ ದೈದೀತ್ ಚಾವಡಿಡು ಓಲಗಾಯನಂಚನ ಬಿನ್ನಿರು ಇನಿತ ಈ ಲೇಸಿಗೆ ಸಹಕಾರ ಮಲ್ತಿನಕ್ಲಿಗ ಸ್ಮರಣಿಕೆನ ಕೊರಡು ಪಂದಕೇನೊಂದುಲ್ಲ ಸುರುಕಾದ ಇವಂಜಿ ಕಾರ್ಯಕ್ರಮಡ್ ನಮಕ್ ಸಹಕಾರ ಮಲ್ತಿನಂಚಿನ ಕಲಾವಿದರು ಸುರುಕಾದ ಸುರೇಂದ್ರ ಎಳಿಯಾಳ ದೈದೀತ್ ಚಾವಡಿದ ಮತ್ತರ್ಪಿಗ ಬರಡು ಪಂದಕೇನುವ ಸುರೇಂದ್ರ ಎಳಿಯಾಳ ನೆಂಪುದ ಕಾಣಿಕೆನ ಕೊರಡು ಪಂತ ಕೇನೊಂದುಲ್ಲ ದೈದೀದ ಐನಾತ್ ಬೇಗ ಸುರೇಂದ್ರ ಎಳಿಯಾಳ ಚಾವಡಿದ ಮತ್ತರ್ಮಿಗ ಬರಡು ಪಂತ ಕೇನೊಂದಿಲ್ಲ. ಎರಡ್ದು ಬೊಕ್ಕ ಪ್ರಶಾಂತ್ ಆಚಾರ್ಯ ನಿಂಚೂರು ಇನಿತ ಈ ಕಾರ್ಯಕ್ರಮದಲ್ಲಿ ಸಹಕಾರ ಮಲ್ತಿನಂಚಿನ ಕಲಾವಿದರು ಶ್ರೀಕಾಂತ್ ನಾಯಕ್ ಕಲ್ಲಾಪು ದೈದೀದ ಐನಾತ್ ಬೇಗ ಮಿತ್ತರ್ಮಿತ ಚಾವಟಿಗ ಬರಡು ಪಂದಿಕೇನ್ವಾ ವಿದ್ಯಾನಂದ ಆಚಾರ್ಯ ಅಂಚನೆ ಅನಿಲ್ ಆಚಾರ್ಯ ಅರಳಿದ ಬುಕ್ಕ ಅನಿಲ್ ಆಚಾರ್ಯ ಅನಿಲ್ ಪುಚಾರಿ ಪಳ್ಳಿ ಅರಳಿದ ಬುಕ್ಕ ಸತ್ಯಮಣಿ ಕುಲಾಲ್ ಮೈರ್ಲೊಟ್ಟೆ ಅನಿಲ್ ಪುಚಾರಿ ಪಳ್ಳಿ ನಿಧೀಶ್ ಎಸ್ ಇನ್ನ ಶಿವಾನಿ ನಕ್ರೆ ಕುಮಾರಿ ದೀಕ್ಷಾ ಹಿರ್ಗಾನ ಎಂಕ್ ಗೊತ್ತಿಜಿ ಪನ್ಪಿನಂಚಿನ ನಾಟಕಡು ಬಣ್ಣಪಾಡು ನಂಚಿನ ಕಲಾವಿದರು ವರ ಜೋರುದ ಕೈತಾಟಿದ ಚಪ್ಪಾಳಿನ ನಿಕುಲು ಮಕ್ಕಳಿಗೆ ಕೊರಡು ಪಂದಕೇನುವ ಅಂಚನೆ ಸದಾಶಿವ ನಕ್ರೆ ನಿತಿನ್ ಎನ್ನೆಹೊಳೆ ಅಂಚನೆ ಸುರೇಂದ್ರ ಅಜೇಕಾರ್ ಶ್ರೀ ದುರ್ಗಾ ಡೆಕೋರೇಷನ್ ಅಂಡ್ ಸೌಂಡ್ಸ್ ದೈದೀದ ಚಾವಡಿದ ಮತ್ತರ್ಮಿಗ ಬರಡು ಪಂದಕೇನುವ
ಅಂಚನೆ ಸದಾಶಿವ ನಕ್ರೆ ನನ್ನ ತುಂಬುಗು ತುಳುನಾಡ ವಾರ್ತೆ ನೆತ್ತ ಮಾಲಿಕೆರು ಸುಮಾರು 2 ವರ್ಷದಿಂಚಿ ಫ್ರೀ ಲೈವ್ ಕಾರ್ಯಕ್ರಮ ನಡಪಾದ ಕೊರೊಂದುಲೇರು ದಯದಿದ್ದು ಜೋರುದ ಚಪ್ಪಾಳೆನ ತುಳುನಾಡ ವಾರ್ತೆ ನೆತ್ತ ಮಾಲಿಕೆರಿಗೂ ಕೊರಡು ಪಂದಕ್ಕೇನೊಂದುಲ್ಲ ಸತತ 2 ವರ್ಷದಿಂಚಿ ನಡಪು ನಂಚಿನ ಪೂರ ಕಾರ್ಯಕ್ರಮನ ಲೈವ್ದ ಮುಖೇನ ಫ್ರೀ ಆದ ನಮಕ್ ಮಾತ್ರೆಗಳ ತೂಪು ನಂಚಿನ ಒಂಜಿ ಪೊರ್ಲ ಕಚ್ಚನು ಮಲ್ತೊಂದುಲ್ಲೇರು ನಮ್ಮ ತುಳುನಾಡ ವಾರ್ತೆ ಬರ ಜೋರುದ ತಾಟಿ ಬರಡು ತುಳುನಾಡ ವಾರ್ತೆದ ಇಡೀ ಟೀಮ್ಗ ಅಂಚನೆ ಎಂಕಲೆಗ್ ನಿರೂಪಣೆ ಮಂಚಿನ ದೀಕ್ಷಾ ಕುಲಾಲ್ ಮೇರ್ಲ ವೇದಿಕೆ ಬತ್ತದು ಒಂಜಿ ಭಿನ್ನವಾಗಿತ್ತು ನೋಡು. ಬಾರಿ ಶೋಕದ ನಿರೂಪಣೆ ಕೊನೆ ಅಂಚಿನ ದೀಕ್ಷಾ ಕುಲಾಲ್ ಮೇರೆಗೆ ಅಂಚನೆ ಇನಿತ್ತ ಈ ಒಂಜಿ ಕಾರ್ಯಕ್ರಮದ ಲೇಸದ ಒಂಜಿ ಪೊರ್ಲ ನಾಟಕ ಎಂಕ್ ಗೊತ್ತಿಚ್ಚಿ ಪನ್ಪಿನಂಚಿನ ನಾಟಕದ ಬರವುದ ಬರಹೆ ನಮ ಸತೀಶ್ ಕೌಡೂರು ವರ ಜೋರುದ ತಾಟಿದೊಟ್ಟುಗು ಚಾವಡಿದ ಮತ್ತರ್ಮಿಗಾರಿನ ಎದುಕೊನಡು ಬರವುದ ಬಿರ್ಸೆ ಪನ್ಪಿನಂಚಿನ ಬಿರುದುನು ಪಡೆಯಿನಂಚಿನ ನಮ್ಮ ಮೋಕೆದ ಸತೀಶ್ ಅಣ್ಣೆ ಎಸ್ ನಿಖಲ ಚಪ್ಪಾಳೆ ಖಂಡಿತವಾದ್ಲ ಕಮ್ಮಿ ಆತಂಡು ಕರಿನ ವರ್ಷ ಪಲೈ ಪನ್ಪುನಂಚಿನ ಬಾರಿ ಎಡ್ಡೆ ನಾಟಕ ಈ ಸಲ ಎಂಕ್ ಗೊತ್ತಿಚ್ಚಿ ಪನ್ಪಿನಂಚಿನ ನಂಚಿ ನಾಟಕದೊಟ್ಟಿಗೂ ನಿಕ್ಲೇನು ಮಾತಿರಲ್ಲ ನನ್ನ ಒಂತೆ ಪೊರ್ತುಡೆ ರಂಜಿಸ ಅವರಿಗೊಲ್ಲೇರು ವರ ಜೋರದ ಚಪ್ಪಾಳೆನ ನಮ್ಮ ಸತೀಶ್ ಅಣ್ಣಗ ಕೊರಡು ಸೊಲ್ಮೆಲು ನನ್ನ ತುಂಬುಗೂ ಇನಿತ ಈ ಕಾರ್ಯಕ್ರಮದ ಗುರ್ಕಾರ್ಲ ಇನಂಚಿನ ಶ್ರೀಯುತ ಪ್ರಶಾಂತ್ ಕುಮಾರ್ ಶೆಟ್ಟಿ ಉದ್ಯಮಿಲು ಗುತ್ತುಮನೆ ಬೈಲೂರು ಇನಿತ ಈ ಕಾರ್ಯಕ್ರಮದ ಲೇಸಿದ ಬಕೆಟ್ 2 ಪಾತಿರಡು ಪಂತ ಕೇನೊಂದುಲ್ಲ. ಸೇವಾ ಕಲಾವಿದರು ಕೌಡೂರು ಮೊಗಲ್ನ ಆದಿನ ವರ್ಷದ ಈ ವರ್ಷದ ವಾರ್ಷಿಕೋತ್ಸವಡು ಇನ್ನಿತ ಘನ ವೇದಿಕೆಡು ಇತ್ತಿನಂಚಿತ್ನ ನಮಕ್ ಇತ್ತೇನೆ ಆಶೀರ್ವಚನ ಮಲ್ತು ಪೋಯಿನಂಚ ಭಾಸ್ಕರ್ ಗುಂಡುಬೈಲ್ ಧರ್ಮಶಾಲಿನ ನಮಸ್ಕಾರ ಮಲ್ತೊಂದು ಅಂಚನೆ ಈ ಒಂಜಿ ಪೊರ್ಲುದ ಕ್ರೀಡಾಂಗಣ ಅಂಚನೆ ವೇದಿಕೆ ಇತ್ತಾರು ಪಂಡಿರ ನಂಗೆ ಒಂಜಾರು ಮಲ್ಲ ಮನಸ್ಸಿಡು ಈನೆತ್ತಿನ ಗ್ಲಾರಿಡ್ ಅಂದತ್ತು ಒಂಜಿ ಕರೆಕ್ಷನ್ ಮಲ್ಪರಂಡು ಒಂದು ಕೌಡೂರು ಕಲಾ ಕೇಂದ್ರ ಅಂದು ಆರ್ನ ಬಗ್ಗೆ ಒಂಜಿ 2 ಪನೋಡೆ ಆಪುಂಡು ದಯ ಪಂಡ ನಮಕ್ ಬೈಲೂರದ ಶಾಲೆದ ಒಟಾರೋಡು ಮಲ್ಲೊಂಜಿ ಗ್ರೌಂಡ್ ಉಂಡು ಆಂಡಲ ಅಲ್ಪ ಒಂಜಿ ಕಾರಣಾಂತರೋಡು ಅಲ್ಪ ಒಂದನ್ನು ಕ್ರಿಕೆಟ್ ಇಂಚ ಗೊಬ್ಬರ ಒಂಜಿ ಕೆಲವೊಂಜಿ ನಿಯಮೋಡೋಸ್ಕರ ಅಲ್ಪ ಕೊರೊಂದಿತ್ತಿಜೇರು ಅದಕ್ಕೆ ಒಲ್ಪಲ ನಮ್ಮನ್ನ ಬೈಲೂರ್ದಾಗಲೇ ಅದು ಈ ಒಟಾರದಾಗಲೇ ಮಾತೆರಗಲ ಒಂಜಿ ಕ್ರೀಡೆ ಗೊಬ್ಬೋಡು ಬಂದು ಒಲ್ಪಲ ಗ್ರೌಂಡ್ ಎತ್ತುಜಿ ಅದಕ್ಕೆ ಈ ವ್ಯವಸ್ಥೆಯನ್ನು ಮಲ್ತು ಗೊತ್ತಿನಾರು ನಮ್ಮ ಸಾಲ್ದಾನರು ಮೇರೆಗೆ ಮಾತೆರ ಪರವಾದ ಒಂಜಿ ಅಭಿನಂದನೆಗಳು ಬೊಕ್ಕ ನಿಖಲ ಜೋರಾದ ಚಪ್ಪಳೆ ಮುಟ್ಟೋಡು ಆರ್ನ ಪ್ರತಿಯೊಂದು ವಿಷಯ ಇಡ್ಲ ಕೌಡೂರು ರಂಗನ ಮಲ್ಕೆ ಬೈಲೂರು ಈನ ಪಂಡಲ ಆರ್ನ ಪ್ರತಿಯೊಂದು ವಿಷಯ ಇಡ್ಲ ಒಂದು ಆರ್ಥಿಕವಾದ ಸದೃಢವಾಡು ಅಂಚೆನೆ ನೆಟ ಮಾತೆರ್ಲ ಒಂಜಿ ಒಲ್ಪ ಪಂಡಲ ಕೌಡೂರನ್ನು ಗುರುತಿಸೋಡು ಅಂಚೆ ಆರ್ನ ಬಯಕೆ ಪ್ರತಿಯೊಂದು ನೆಡು ಒಂದು ಕ್ರೀಡಾಂಗಣ ತೂದುಪಾರು ಒಂಜಿ ಸಾಧಾರಣ ಒಂಜಿ ನಮ್ಮನಲ್ಪ ಮಸ್ತ್ ಕಡಿಮೆ ಹೆಂಚಿನ ಕ್ರೀಡಾಂಗಣ ಉಪ್ಪುನು ಅಂಚೆನ ವ್ಯವಸ್ಥೆ ಮಲ್ತು ಕೊರನಂಚಿನ ವೇದಿಕೆ ಉಪ್ಪುನು ಲಾರೆನ್ಸ್ ಸಾಲ್ದಾನರೆ ಅಂಚೆನೆ ಪ್ರತಿಯೊಂದು ಕ್ಷೇತ್ರಗಳ ಇಂಥದ್ದು ನಮ್ಮ ತೂಂದುಪ್ಪ ಉದ್ಯಮಿಲ ವಾಸುದೇವ್ ಭಟ್ ನೆಕ್ಕರ್ ಪಲ್ಕೆ ಅಂಚೆನ ನಮ್ಮನ ಆತ್ಮೀಯರಂಚಿನ ವಿಜಯ್ ಶೆಟ್ರೆ ಐವಾನ್ ಮಿರಿಂದರೆ ಅಂಚನೆ ಆಂಟೋನಿ ಮಿರಿಂದರೆ ಇನ್ನಿತ ಈ ಸೇವಾ ಕಲಾವಿದರ ಕಾರ್ಯಕ್ರಮದ ಅಧ್ಯಕ್ಷರೇ ಆಯ್ನಂಚಿನ ಸುರೇಂದ್ರರೇ ಬೂದಿನಂಚಿತ್ನ ಕಲಾಭಿಮಾನಿ ಬಂಧುಲೆ ಅಂಚನೆ ಮಾಧ್ಯಮದ ಮಿತ್ರರೇ ನಾವು ಮುಖ್ಯವಾದ ಈ ಕಾರ್ಯಕ್ರಮ ಏನಂದು ಈ ವೇದಿಕೆ ಉಂಡ ನೆತ್ತ ಒಂದು ಪೂರ ಪ್ರಯತ್ನದಿಂದ ಏನಾಳ ಗೌರವ ಸಲ್ಲುಡುತ್ತಿನ ನಮ್ಮ ಸತೀಶ್ ಕುಲಾಲ್ ರಂಗನ ಮಲ್ಕೆ ಮೇರೆ ಎಂಚ ಬಂಡ ಪ್ರತಿ ವರ್ಷಲ ಒಂಜಿ ತಂಡ ಕಟ್ಟೊಂದು ಐಕ್ ಹೊಸ ಕಲಾವಿದನ್ನು ಸೇರ್ಪೊಂದು ಅವೇನು ಒಂಜಿ ಎಡ್ಡೆ ರೀತಿ ನಡಪೊಂದು ಆರು ಪ್ರತಿ ಒಲ್ಪ ತುಂಡಲ ಒಂಜಿ ಎದಕ್ಕೆ ಎಂಡಲ ನಮಕ್ ಒಲ್ಪಲ್ಲಾರ ಕಾರ್ಯಕ್ರಮ ಬರ್ಪಾರ ಪ್ರತಿ ದಿನ ತುಂಡಲ ಅರ್ನ ಒಂಚಿತ್ತನೇ ಒಂಜಿ ಸೇವೆನ ಮಲ್ತೊಂದು ಪೇರು ಅರೆಗ್ಲ ನಮ್ಮ ಮಾತೇರ್ನ ಜೋರದ ಒಂಜಿ ಚಪ್ಪಳೆನ್ ಕೊರೋನು ಏನಂತ ಮಲ್ತೊಂಡ್ಲೆ ಆರ್ನ ವಿಷಯ ಬಂಡ ಇಂಚ ಒಂಜಿ ದೋಣಿ ತಿಲೇಕ ಈ ದೋಣಿ ಪ್ರತಿ ಊರಿಯೆಲ್ಲ ದಡ ಸೇರ ಉಂಡು ಆಂಡ ದೋಣಿ ಮಾತ್ರ ನೀರ್ದ ಮೆತ್ತೆ ಉಪ್ಪುಂಡು ಅಂಚೆ ನಮ್ಮ ಸತೀಶರ್ಲ ಮೂಲ ರಂಗನ ಕಡೆ ಪ್ರತಿ ವರ್ಷ ಕಲಾವಿದರು ಹೊಸ ಕಲಾವಿದರು ತಯಾರು ಮಲ್ತದ್ದು ಅವಾಗ ಆ ಕಲಾವಿದರು ಪ್ರತಿ ಬೇತಗಾಡಿ ಇಡ್ಬೋದು ಗುರುಸ ಒಂದಿಲೇರು ಅಂಚೆ ಆಗ ಅರೆಗ್ಲ ಈ ಎಂಚಿನ ನನ್ನ ದುಂಬುಲ ಮಸ್ತ್ ಇಂಚೆನೆ ಕಲಾವಿದರನ್ನು ತಯಾರು ಮಲ್ಪನ ದೇವರ ಆಶೀರ್ವಾದ ಮಲ್ಪಡ ಬಂದು ಇನ್ನು ನಮ್ಮ ತುಯ್ಯ ಮುಲ್ಪ ಈ ಸೇವಾ ಭಾವನೆ ಎಂಚ ಉಂಡು ಬಂಡ ಐತೆ 2 ಜನಕ್ಕೆ ಒಂತೆ ಅಗಲ ಬಗ್ಗೆ ಪಂಡ್ರೆ ಬಲ್ಲಿ ನಮ್ಗೆ ಮಸ್ತ್ ಬೇಜಾರಾಪುಂಡು ಆಂಡಲ ಅಗಲಿಗೆ ಒಂಜಿ ಈತು ಪೊರ್ಲದ ಒಂಜಿ ನೆಟ ಗುರುಸ ನಂಗೆ ಬೇಜಾರಾಪುಂಡು
ಆಂಡಲ ಅವರು ಅಗಲ ಈತ್ ಬುರ್ಲುಡೊಂಜಿ ಅಗಲಿಗೊಂಜಿ ಸಹಾಯಧನ ಕೊರಿಯರು ಅಂಚನೆ ಪ್ರತಿ ಒಂಜಿ ಕ್ಷೇತ್ರಡ್ಲ ಸಾಧನೆ ಮಲ್ದಿ ನಂಗೆ ಕ್ರೀಡಾ ಕ್ಷೇತ್ರ ಒಪ್ಪಡು ಶೈಕ್ಷಣಿಕ ಕ್ಷೇತ್ರ ಒಪ್ಪದು ಮತ್ತು ಕಲಾವಿದರ ಮಾತೆರಲ್ಲ ಈ ವೇದಿಕೆ ಗುರುತಿಸ್ಯಾರು ಅಂಚಿನ ನನ್ನ ದುಂಬುಲ ಗುರುತಿಸಾಡು ಬಂದೊಂದು ಈ ಬೋದಿನ ಅಂಚಿನ ಮಾತೆರಲ್ಲ ನನ್ನ ಇತ್ತೆ ಒಂತೆ ಬರ್ತಡೆ ಮಸ್ತ್ ತಡ ಅಂಡು ಮಗಲ್ ನಂಗೆ ಹೊಸ ನಾಟಕಲ ಮೂಲ ಪ್ರದರ್ಶನಗೊಂಡು ಪರಂಡು ಎಂಕ್ ಗೊತ್ತು ಜೀವನ ಬಂದು ಅವೆಲ್ಲ ಮಾತೆಲ್ಲ ವೀಕ್ಷಣೆ ಮಲ್ತದು ಮೊಗಲಿಗೆ ನನಾತ ನಮ್ಮ ಪೂರ್ಲ ಸಾಕಾರ ಕೊರಕ ಬನ್ನೊಂದು ನಮ್ಮಲ್ಲ ದುಂಬುಲ ನನ್ನ ದುಂಬ ಸಾಕಾರ ಮಲ್ತೊಂದು ಬನ್ನೊಂದು ಈ ಅವಕಾಶ ಕೊರನಿಗೆ ಮಾತೆಲ್ಲ ಒಂದು ದಿವಸ ಎನ್ನ ಪತ್ರ ಮುಗಿತೇನೆ. ನಮಸ್ಕಾರ. ಬಾರಿ ಪೊರ್ಲುದ ಪಾತೆರ ಸರ್ ಕರಿನ ಆಜಿ ವರ್ಷದಿಂಚಿ ಪ್ರತಿ ಒಂಜಿ ವಿಷಯಡ್ಲ ಬಾರಿ ಒಂಜಿ ಸಪೋರ್ಟ್ ಮಲ್ತೊಂದು ಬತ್ತಿನಂಚಿನ ಶ್ರೀಯುತ ಪ್ರಶಾಂತ್ ಕುಮಾರ್ ಶೆಟ್ಟಿ ಮೊಕಲ್ನ ಈ ಒಂಜಿ ಟೀಮ್ಗೆ ಅರ್ ಓವೇ ಕೆಲಸಗಳ ಆಪುಜಿ ಪನಂದೆ ಬಾರಿ ಒಂಜಿ ಸಪೋರ್ಟ್ ಮಲ್ತೊಂದು ಬೈದಿನಾರು ವರ ನಮ್ಮ ಮಾತ ಜೋರುದ ಕೈ ತಾಟಿನ ಪ್ರಶಾಂತ್ ಅಣ್ಣಗ ಕೊರಡು ಪಂದಕೇನುವೆ. ಥ್ಯಾಂಕ್ ಯು ಸರ್. ಇದನ್ನ ಸಪೋರ್ಟ್ ನನ್ನೆಲ್ಲ ಇಂಚನೆ ಇಪ್ಪೊಡು ಪಂದ ನಮಕೇನುವ ಬಂಧುಲೆ ಭಾರತದ ಶ್ರೇಷ್ಠ ಸಂಸ್ಕೃತಿ ಅತಿಥಿ ದೇವೋಪವ ಪನ್ಪಿನ ನಮ ಅವಿನ ನಡಪಾವುನು ನಮ್ಮ ಕರ್ತವ್ಯ ಅಂಚಾದೆ ಇತ್ತೆ ಲೆಪ್ಪುಗು ಓಕೊರ್ತು ಬತ್ತಿನಂಚಿನ ಪಿನ್ನೆರಿಗ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂದು ಸೇವೆಗಿಂದು ಜೈದಿನಂಚಿನ ಸೇವಾ ಕಲಾವಿದರ್ದ ಅಧ್ಯಕ್ಷರಿಡಕೇನುವೆ. ಇನಿತ ಈ ಕಾರ್ಯಕ್ರಮದಲ್ಲಿ ಲೆಪ್ಪುಗು ಓಕೊರ್ದು ಬತ್ತಿಂಚಿ ಬೆನ್ನೆರಿಗ ನೆಂಪುದ ಕಾಣಿಕೆಯನ್ನು ಕೊರಡು ಪಂತ್ ಸೇವೆಗಿಂದು ಜೈದಿನಂಚಿನ ಸೇವಾ ಕಲಾವಿದರು ಇವಂಚಿ ತಂಡದ ಅಧ್ಯಕ್ಷರಿಡ ಕೇನಂತಲ್ಲ. ಲೆತ್ತಿ ಲೆಪ್ಪುಗು ಓಕುರ್ದು ಬತ್ತುದು ಇವೊಂಜಿ ಸಭಾ ಕಾರ್ಯಕ್ರಮದಲ್ಲಿ ಈಸನಿ ಈತ ಪೊರ್ಲುಡೆ ನಡಪಾದ ಕೊರ್ನಿಯಂಚಿನ ಮಾತ ಬಿನೆರೆಗ್ಲ ಒಂಜೇ ಪಾತೆರಡು ಸೋಲೈತ ಸೊಲ್ಮೇಲಿನ ಸಂದೈತ ಮಂತೊಂದು ಒಂಜೇ ಪಾತೆರಡು ಸೋಲೈತ ಸೊಲ್ಮೇಲಿನ ಸಂದೈತ ಮಂತೊಂದು ಸಭಾ ಕಾರ್ಯಕ್ರಮದ ಲೇಸಿಗ ಮುಗಿತಲದ ಚುಕ್ಕಿದಿಯೊಂದುಲ್ಲ ಸೊಲ್ಮೇಲು ನನ್ನ ತುಂಬುಗೂ ಸಾಂಸ್ಕೃತಿಕ ಲೇಸಿದ ಕಾರ್ಯಕ್ರಮ ಈ ಚಾವಟಿಡ ನಡಪರಿಗೊಂಡು ಅಂಚನೆ ನಿಗುಲು ಮಾತೆರ್ಲ ನಿರೀಕ್ಷೆಡು ಕಾತೊಂದಿಪ್ಪುನಂಚಿನ ಎಂಕ್ ಗೊತ್ತುಚ್ಚಿ ಪನ್ಪುನಂಚಿನ ನಾಟಕಲ ಈ ಚಾವಟಿಡ ನಡಪರಿಗೊಂಡು ದೈದಿದ ವಿಶ್ವೇಶ ದೇವಾಡಿಗ ಅಣ್ಯಾರ ಕಟ್ಟೆ ಚಾವಡಿದ ಮತ್ತರ್ಮಿಗ ಬತ್ತದ ನೆಂಪುದ ಕಾಣಿಕೆನ ದೆತ್ತನೋಡು ಪಂದಕೇನೊಂದುಲ್ಲ ವಿಶ್ವೇಶ ದೇವಾಡಿಗ ಅಣ್ಯಾರ ಕಟ್ಟೆ ದೈದಿದ ಐನಾತ್ ಬೇಗ ಚಾವಡಿದ ಮತ್ತರ್ಮಿಗ ಬತ್ತದ ನೆಂಪುದ ಕಾಣಿಕೆನ ಗೆತ್ತನೋಡು ಪಂದಕೇನೊಂದುಲ್ಲ. ಲೇಸದ ಅಧ್ಯಕ್ಷರು ಶ್ರೀಯುತ ಪ್ರಶಾಂತ್ ಕುಮಾರ್ ಶೆಟ್ಟಿ ಮೇರ್ ನೆಂಪುದ ಕಾಣಿಕೆನ ಕೊರಡು ಪಂತ ಪಿನ್ನಯ ಮಲ್ತೊಂದುಲ್ಲ. ಸಲ್ಮೆಲು ನನ್ನದುಂಬುಗು ಈ ಚಾವಟಿಡ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೇಸ ನಡಪರಿಗೊಂಡು ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಲೇಸಿಗ ಬೈದಿನಂಚಿನ ಪುದರದ ಪಟ್ಟಿ ಇಂಚ ಉಂಡು ಶ್ರಾವ್ಯ ಆ್ಯಂಡ್ ಸೃಷ್ಟಿ ಶ್ರಾವ್ಯ ಆರುಷ್ ಆ್ಯಂಡ್ ಟೀಮ್ ಚಾರ್ವಿ ಆ್ಯಂಡ್ ಸಾನ್ವಿ ಹಿತಾ ಸಂಗೀತ ಆ್ಯಂಡ್ ದೀಕ್ಷಾ ಅಕ್ಷರ ಶ್ರೀರಕ್ಷಾ ರಾಘವೇಂದ್ರ ಹಿತಾ ತ್ರಿಷಾ. ದೈದಿದ ನಿಕುಲ್ ಸಾಂಗ್ ಕೊಡ್ದಿದ್ದು ಜರಡ ಆಯ್ನಾತ ಬೇಗ ಕೌಂಟರ್ ದಲ್ಪ ಬತ್ತದ ಸಾಂಗ್ ಕೊರಡು ಪಂದಕೇನುವ
ದೊಟ್ಟುಗು ನಿಕ್ಲೇನ ಮಾತಿರೆಲ್ಲ ರಂಜಿತ ಬರೊಂದುಲೆರು ಜೋರುದ ಕೈ ತಾಟಿ ದೊಟ್ಟುಗು ಎದ್ಕೊನ್ಲೆ ಶ್ರಾವ್ಯ ಅಂಜನೆ ಸೃಷ್ಟಿ. ਪਤੰਗਾ ਵਰਗੀ ਤੂੰ ਐਵੇਂ ਉੱਡਦੀ ਉਹ ਹੋ ਗਈ ਮੁੰਡੇ ਦੀ ਗਿੱਟ ਪਿੱਟ ਤੂੰ ਕਰਦੀ ਜਿਵੇਂ मैं डालू ताल पे भंगड़ा तू भी गिद्दा पाले चल ऐसा रंग जमा दे हमके बने सभी मत वाले मन कहे कि मैं ले आऊं चांद और तारे सारे इन हाथों पर मैं चांद रखूं इस मांग में भर दूं तारे. हेलो हेलो तू फ्लोर पे जब है आई येलो येलो बड़ी सॉलिड मस्ती छाई. हेलो हेलो तू मुझे है तुमने लगाई येलो येलो कंट्रोल करो मेरे भाई. ਤੂੰ ਹੋ ਗਈ 1 2 2 ਉਹ ਕੁੜੀਏ what to do ਉਹ ਹੋ ਗਈ ਮੁੰਡੇ ਦੀ ਪਤੰਗਾ ਵਰਗੀ ਤੂੰ ਐਵੇਂ ਉੱਡਦੀ ਉਹ ਹੋ ਗਈ ਮੁੰਡੇ ਦੀ ਹਿੱਲਾਂ ਤੇ ਚੱਲਦੀ ਟੁਕ ਟੁਕ ਤੂੰ ਕਰਦੀ ਮੇਕਅਪ ਤੂੰ ਕਰਦੀ ਆ ਅੰਗਰੇਜ਼ੀ ਪੜ੍ਹਦੀ ਗਿੱਟ ਪਿੱਟ ਤੂੰ ਕਰਦੀ ਜਿਵੇਂ ਕੁਈਨ ਸਾਡੀ ਵਿਕਟੋਰੀਆ ਤੂੰ ਕੰਟੀ ਬਿਗ ਬੈਨ ਦੀ ਪੂਰਾ ਲੰਡਨ ਠੁਮਕਦਾ ਉਹ ਜਦੋਂ ਨੱਚੇ ਪੈਣ ਦੀ ਪੂਰਾ ਲੰਡਨ ਠੁਮਕਦਾ ਤੂੰ ਘੰਟੀ ਬਿਗ ਬੈਨ ਦੀ ਪੂਰਾ ਲੰਡਨ ਠੁਮਕਦਾ ਉਹ ਜਦੋਂ ਨੱਚੇ ਪੈਣ ਦੀ ਪੂਰਾ ਲੰਡਨ ਠੁਮਕਦਾ. సిద్ధం చేశా ఎందుకు పుట్టిందో పుట్టిందేమో నువ్వంటే ముచ్చట పుట్టింది పుడతాని నీ పిచ్చి పట్టింది ఈ పేరు పెట్టింది వయ్యారం ఓడి కట్టింది గోరింట పెట్టింది సామికి ముక్కులు కట్టింది చుట్టమల్లే చుట్టేస్తాంది చుట్టేస్తాంది చుట్టమల్లే చుట్టేస్తాంది. ਮੁੰਡਾ ਥੋੜਾ ਆਫ ਬੀਟ ਹੈ ਪਰ ਕੁੜੀਆਂ ਦੇ ਨਾਲ ਬਹੁਤ ਸਵੀਟ ਹੈ. ਮੁੰਡਾ ਥੋੜਾ ਆਫ ਬੀਟ ਹੈ ਪਰ ਕੁੜੀਆਂ ਦੇ ਨਾਲ ਬਹੁਤ ਸਵੀਟ ਹੈ. ढोंगी सा ये बड़ा ढीठ है वायरल हो गया ये ट्वीट पर फूल वूल करने में कूल तू बड़ी तेज कटारी है शगन तेरी की लगन तेरी की हमने कर दी तैयारी है. नचते ने सारे रल मिल के आज हिले डुल के ले सारे के सारे नजारे नचते ने सारे रल मिल के आज हिले डुल के ले सारे के सारे नजारे. साया जब
के दिल से दिल अटैच किया रे, कभी छोड़ दिया दिल कभी कैच किया रे, साड़ी के फॉल सा कभी मैच किया रे, कभी छोड़ दिया दिल कभी कैच किया रे. ಬರಿ ಪೊರ್ಲುದ ನೃತ್ಯ ಮಲ್ತಿನಂಚಿನ ಶ್ರಾವ್ಯ ಅಂಚನೆ ಸೃಷ್ಟಿ ಮಕ್ಳಿಗೆ ವರ ಜೋರುದ ಕೈ ತಾಟಿ ಕೊರ್ಲೆ ನರ ತುಂಬುಗು ಶಾರ್ವಿ ಮೇರೆ ಪೊರ್ಲ ಪಚ್ಚೆ ದೊಟ್ಟುಗು ನಿಕ್ಲಿನ ಮಾತಿರಿಲ್ಲ ರಂಜಿಸ ಅವರ ಕೊಲ್ಲಿರು ಜೋರುದ ಕೈ ತಾಟಿ ದೊಟ್ಟುಗು ಎದುಕೊಲ್ಲೆ ಶಾರ್ವಿ ಮೇರೆನ અને ભૂલો બધી વાત પ્રેમની આ મૌસમ છે, अब आओ मेरे पास रह जाओ मेरे साथ, प्रेमनी आ मौसम छे. होई गई रात અને ભૂલો બધી વાત પ્રેમની આ મૌસમ છે, अब आओ मेरे पास रह जाओ मेरे साथ, प्रेमनी आ मौसम छे. मिल जाए मुझको अगर साथ तेरा तो भूलूं मैं सारा छबीला तारा रंगीला तारा रंग बेर जुए तारी बात, सोगाला तारा ओए छबीला तारा ओए रंगीला तारा रंग बेर जुए तारी बात रे. ताले लगे भरली रे तैर के चली मैं तो पार चली, रे तैर के चली मैं तो पार चली, पार वाले पर लेकिन नार चली रे देखा नन्नारे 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 नन्नारे. सांवरिया ऐसे तूने पुकारा लुट गईया, सांवरिया ऐसे तूने पुकारा लुट गईया, सांवरिया ऐसे तूने पुकारा लुट गईया. तू होगी 1 2 2 ओ कुड़िए what to do, ओ हो गई मुंडे दी पतंगा वारगी, तू एवें उड़दी ओ हो गई मुंडे दी. हिला ते चलदी टुक टुक तू करदी, मेकअप तू करदी आ, अंग्रेजी पढ़दी गिट पिट तू करदी, जिम्मे क्वीन साडी विक्टोरिया, तू कैंटी बिग बैन दी, पूरा लंदन ठुमकदा ओ जदों नचे पैन दी, पूरा लंदन ठुमकदा तू कैंटी बिग बैन दी, पूरा लंदन ठुमकदा. ലത്തിരി പുത്തിരി കത്തിച്ച കൽവിലെ തേനലിക്കണ രാവ്, രാവിന്റെ ചോട്ടിലെ മുത്തട കുത്തൊരു മാല ചുടണ റോള്, മരന്റെ കൽവിലെ ആനന്ദം മുത്തുന്ന ചെഞ്ചേറും മുഞ്ചുള്ള നാള്, ഓളുന്ന പത്ത് കിതാബിന്റെ ചോട്ടില് ഓനെഴുതുന്നൊരു രാവ്. രാവോളാണേ രാവോനാണേ ഇൻസന്നോരിൽ നിന്നോരാണേ, ഓരോരുത്തരും ഓരോരുത്തരും ആലങ്ങളിൽ നാനാതരം, കഞ്ചത്തിൽ താളത്തിൽ കാനൂത്തിന് പാടുന്നൊരു ഓളത്തിൽ കൂട്ടായിട്ടാടാനായാളുണ്ടോ, ഓളിന്നോ നിന്നൊരു വ്യത്യാസവുമില്ലെന്നത് ഇനിയുള്ളൊരു കാലത്ത് കാണാലോ ബാക്കിയുള്ളത്. ಸೊಲ್ಮೆಲು ಶಾರ್ವಿ ನನ್ನ ತುಂಬುಗು ಆರುಷ್ ಅಂಡ್ ಟೀಮ್ ದೈದೀತ ಕ್ಷಮೆ ಪಡು ಆರ್ಷ್ ಅಂಡ್ ಜಾಶ್ವಿ
ನನ್ನ ತುಂಬುಗು ಆರ್ಷ್ ಆ್ಯಂಡ್ ಜಾಶ್ವಿ ದೈದೀತ್ ಚಾವಡಿದ ಮತ್ತರ್ಬಿಗ ಬರಡು ಪಂದಕ್ಕೆ ಏನೊಂದಿಲ್ಲ ಬದಲೇ ಜೋರಾಯಿನ ತಾಟಿ ಚಪ್ಪಾಳೆ ದೊಟ್ಟಿಗೆ ಎದ್ಕೊನ್ಲೆ ಆರ್ಷ್ ಆ್ಯಂಡ್ ಜಾಶ್ವಿ. चालला जातू सर ऑलरेडी उशिरा आला. यू डोंट इवन लव मी कसले रे कमी सांगू का मम्मीला तू बनतो क्षण माझी सासू तुझी मदर ए माझी होणारी हम सफर. आय लाईक युअर ब्युटी आय लाईक युअर फॅशन तुझ्यावर थांबून माझी नजर एक नंबर तुझी कंबर हाय चाल शेकी शेकी हाय किती सुंदर तुझं डिंपल जे पाहिजे ते घे एक नंबर तुझी कंबर हाय चाल शेकी शेकी हाय किती सुंदर तुझं डिंपल जे पाहिजे ते घे रानो ने रानो रानो बंबई की रानो रानो बंबई की रानो रानो बंबई की रानो रानो बंबई की रानो. बंदरो बंदरो बाबा बंदरो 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 बाबा बंदरो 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 बाबा बंदरो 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 बाबा बंदरो. ಮಗಳೇ ದೇವರೇ ಇವಳು ಇಂದಿರನ ಊರಿನವಳೇ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಚಾಕ್ಲೇಟ್ ಕಟ್ಟಲ್ಲ ಕೊಡುಕುಲ್ಲ ಗೋರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ. ನಿನ್ನಾಣೆ ನಾನು ಕತ್ತಲಲ್ಲೂ ಬೆಳಕ ಕಂಡೇನು ನನ್ನಾಣೆ ನಾನು ಮತ್ತಿನಲ್ಲೂ ಸುಖವ ಕಂಡೇನು. ಖಂಡಿತವಾದ್ಲ ಆರ್ಷ್ ಅಂಚೆನೆ ಜಾಶ್ವಿಗ ನಿಕಲ ಮಾತಿನ ಕಡೆಡ್ದು ಜೋರುದ ಚಪ್ಪಾಳೆ ನನಹುರ ಪೋವಡು ನಿಕಲು ಕೊರ್ಪು ನಂಚಿನ ತಾಟಿ ಅಕಲ್ನ ಉಮೇದಿಗ ನನಾತ ಹುರುಪು ತುಂಬುಡು ಅಂಚಾದು ವರ ಜೋರುದ ತಾಟಿ ಪಾಡ್ತುಕ ಆರ್ಷ್ ಅಂಚೆನೆ ಜಾಶ್ವಿ ಮಕ್ಳಿಗ. ನಮ್ಮೊಟ್ಟಿಗೂ ಶ್ರೀಯುತ ಸುನಿಲ್ ಎ ಕೋಟ್ಯಾನ್ ಕಲ್ಯಾ ಪಂಚಾಯತ್ ಮಾತಿ ಸದಸ್ಯರುಳ್ಳಿರು ದೈದೀರು ಮೇರು ಚಾವಡಿದ ಮತ್ತರ್ಮಿಗ ಬರಡು ಪಂದಕ್ಕೇನುವ ಶ್ರೀಯುತ ಸುನಿಲ್ ಎ ಕೋಟ್ಯಾನ್ ಕಲ್ಯಾ ಪಂಚಾಯತ್ ಮಾಜಿ ಸದಸ್ಯರು ಮೆರಿಕ್ ನಮ್ಮ ಇನಿತ ಈ ಕಾರ್ಯಕ್ರಮದ ಲೇಸಿದ್ದ ಗುರ್ಕರ್ ಲೈನಂಚಿನ ಶ್ರೀಯುತ ಪ್ರಶಾಂತ್ ಶೆಟ್ಟಿ ಗುಂಡಿಬೈಲು ಮೇರು ದೈದೀತ್ ಪ್ರಶಾಂತ್ ಶೆಟ್ಟಿ ಉದ್ಯಮಿ ಗುತ್ತುಮನೆ ಬೈಲೂರು ಶಾಲ್ ಪಾಡ್ದು ಸ್ಮರಣಿಕೆನ ಕೊರಡು ಪಂದಕ್ಕೇನೊಂದಿಲ್ಲ.
ಸಲ್ಮೆಲು ಸರ್. ನನ್ನ ತುಂಬುಗು ಆರುಷ್ ಆ್ಯಂಡ್ ಟೀಮ್ ಪೋರ್ಲ ನೃತ್ಯದೊಟ್ಟುಗು ನಿಕ್ಲೆನ ಮಾತಿರೆಲ್ಲ ರಂಜ ಸಾವರಿಗೊಲ್ಲಿರು ಅಂಚಾದ ಜೋಹ್ರದ ಕೈ ತಾಟಿ ತೊಟ್ಟುಗು ಇದುಕೊಂಡ್ಲೆ ಆರುಷ್ ಆ್ಯಂಡ್ ಟೀಮ್. ನನ್ನ ತುಂಬುಗು ಚಾರ್ವಿ ಅಂಚನೆ ಸಾನ್ವಿ ದೈಥಿತು ಚಾವಡಿದ ಮತ್ತರ್ಮಿಗೆ ಬರಡು ಪಂದಕೇನುವ ಚಾರ್ವಿ ಅಂಚನೆ ಸಾನ್ವಿ. ಪದ ನಿದಪ ನಿಸರಿ ಸನಿ ಸನಿ ಸಮಗರಿ ಸಾರಿ ಸಾ
ಸೊಲ್ಮೆಲು ಚಾರ್ವಿ ಅಂಚನೆ ಸಾನ್ವಿ ನನ್ನ ತುಂಬುಗು ಹಿತ ದೈದೀತ ಆಯ್ನಾಥ ಬೇಗ ಹಿತ ಮೇರೆ ಚಾವಡಿದ ಮತ್ತನ್ಮಿಗ ಬರಡು ಪಂತಕೇನುವ ಬತ್ತಿಂಚಿ ಬಿನಿರು ಜೋರುದ ಕೈ ತಾಟಿದೊಟ್ಟುಗು ಹಿತ ಮೇರಿನ ಚಾವಡಿದ ಮತ್ತರ್ಮಿಗೆ ಎದ್ಕೊಂಡು ಪಂತಕೇನುವ शरारत सिखावा जदों नैना लड़ावा तेनू शरारत सिखावा जदों नैना लड़ावा शरारत सिखावा जदों नैना लड़ावा तेनू शरारत सिखावा जदों नैना लड़ावा ಸೊಲ್ಮೆಲು ಹಿತ ಅನ್ಸನೆ ಟೀಮ್ ಬಂಧುಲೆ ಸೇರಿಂಚಿ ಪಿನ್ನೆರಡ ಅಂಚನೆ ಬತ್ತಿಂಚಿ ಕಲಾಭಿಮಾನಿ ಬಂಧುಲೆಡ ಬರ್ಪಿ ನವರಾತ್ರಿಗ ನವಶಕ್ತಿಲನ ಕಾಲದ ಕತಿನ ತೋಚಾವು ನಂಚಿನ ಹೊಸ ಆಕರ್ಷಕ ಸೆಟ್ಟಿಂಗ್ ಬರ್ರೆಕೊಂಡು ಇವೊಂಜಿ ಹೊಸ ಕಚ್ಚುಗು ಮಾಹತ್ತ ಬಂಧುಲು ನಿಕುಲು ಮಾತಿರ್ಲ ಸಹಕಾರದೊಟ್ಟಿಗೂ ಸಪೋರ್ಟ್ ಮಲ್ಪೋಡು ಪಂತ್ ಈ ಮುಖೇನ ಕೇನೊಂದುಲ್ಲ ನನ್ನ ತುಂಬುಗು ಸಂಗೀತ ಅಂಚನೆ ದೀಕ್ಷಾ ಪೊರ್ಲ ಪಚ್ಚೆದೊಟ್ಟಿಗೂ ಚಾವಡಿಗ ಬರೊಂದುಲೆರು ತೈದೀತ್ ಮಾತಿರ್ಲ ಜೋರಾಯಿನ ತಾಟಿ ಚಪ್ಪಾಳೆ ದೊಟ್ಟಿಗೂ ಎದ್ಕೊನ್ಲೆ ಸಂಗೀತ ಅಂಚನೆ ದೀಕ್ಷಾ బంటూ గానికి 22 బస్
మస్తుల మస్తు కట్అవుట్ బచ్చాగాన్ల బ్యాచ్ ఉండేది వచ్చినమంటే సుట్టు సిక్కు షీరగట్టుకోని చెడు వీరు మెరిసినట్టు బొట్లం గట్టిన బిర్యానీకి బొట్టు బిల్ల పెట్టినట్టు బంగ్లా మీద నిలుసోనుందిరో ఓ సందమావ సుక్కదాగక చక్కరొచ్చెరో శ్రీమందమ్మావ చిక్క లెక్క దుంకుతుంటెరో ఆ సందమావ జుంకి జారి సిక్కుకుందిరో నా దిల్లుకు మావా రాములో రాములా నన్నాగం చేసింది రో రాములో రాములా నా పానం తీసింది రో రాములో రాములా నన్నాగం చేసింది రో రాములో రాములా నా పానం తీసింది రో ചെന്താമര പൂവിൻ കണ്ണല്ലേ ഞാവലും കാനീരച്ചുണ്ടല്ലേ അമ്പിളി ചൊപ്പണി തൂമുഖമല്ലേ തുമ്പപ്പല്ലല്ലേ വാർക്കുണ്ടലു മേഘച്ചേലല്ലേ മാരണി മാതക പൂവല്ലേ ചന്ദനം രാഗിയം അഴകല്ലേ അന്നച്ചോടല്ലേ என்ன கொஞ்சம் சிக்காம சிக்கெடுத்தா காத்தோட சுத்த வச்சா ரிங்கா ரிங்கா மன்னாதி மன்னரெல்லாம் பின்னாடி வந்தாலுமே என்னாண்ட மாட்டிக்கு நான் தங்கா தங்கா சிங்காரி என்ன கொஞ்சம் சிக்காம சிக்கெடுத்தா காத்தோட சுத்த வச்சா ரிங்கா ரிங்கா மன்னாதி மன்னரெல்லாம் பின்னாடி வந்தாலுமே என்னாண்ட மாட்டிக்கு நான் தங்கா தங்கா மனமா தேய்ச்சி விட்ட சந்தனமா ஏத்தி வச்ச குங்குமமா பார்த்தேனே கண்ணால கேட்டேனே உன்ன போல ஆக்கி வச்சு கெஞ்சணுமா தூக்கி வச்சு கொண்டணுமா மனமா கேக்குறிய பேச்சு நல்லா இல்ல கடலே கொந்தளிக்கும் சுனாமியே உண்டாச்சு இரவ கலராக்கும் ஜல்லேபி லேடி சால்ட்டும் நான் தொட்டா ஸ்வீட் ஆகுமே ನಿನ್ನಾಣೆ ನಾನು ಕತ್ತಲಲ್ಲೂ ಬೆಳಕ ಕಂಡೇನು ನನ್ನಾಣೆ ನಾನು ಮತ್ತಿನಲ್ಲೂ ಸುಗವ ಕಂಡೇನು मुझको बता दे मैं उससे मिलूंगा एक बार मिला दे यार मिला दे ना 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 ನಿನ್ನಿಂದಲೇ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ ನಿನ್ನಿಂದಲೇ ನಿನ್ನಿಂದಲೇ ಮನಸ್ಸಿಂದು
ದಾಹನ ನನ್ನೆದುರಲ್ಲೇ ನೀ ಹೀಗೆ ಬಂದಾಗಲೇ ನಿನ್ನ ತುಟಿಯಲ್ಲಿ ನಗುವಾಗುವ ಹಂಬಲ ನಾನಿಂತಲ್ಲೇ ಹಾಳಾದೆ ನಿನ್ನಿಂದಲೇ. ಬಾರಿ ಪೊರ್ಲುದ ನೃತ್ಯ ಮಲ್ತಿನಂಚಿನ ಸಂಗೀತ ಅಂಚನೆ ದೀಕ್ಷಾ ಸೊಲ್ಮೆಲೋನಿಗ್ಲೆಗ್ ನನತುಂಬುಗು ಅಕ್ಷರ ದೈತೀತು ಜೋರುದ ತಾಟಿದೊಟ್ಟುಗು ಎದ್ದುಕೊನ್ಲೆ ಅಕ್ಷರ ಮೆರಿನ రాత్రి పగలో నారాని నువ్వేలే DJ Alakura.
ಖಂಡಿತವಾದ್ಲ ಅಕ್ಷರ ಮೆರೆಗೆ ನನುತ್ತೆ ಜೋರುದ ತಾಟಿಕೆ ಏನೊಡೆ ದಾಯಿಗಿಂದ ಕೇಂಡ ಆರ ನೃತ್ಯ ಪಾಡ್ರೆ ಮಲ್ಪರೆ ಸುರುಮೈಲ್ ದಿನೇಡ್ದ ಹತ್ರ ಅದು ಕಡೆ ಮುಟ್ಟೋಗ್ಲ ಆರ್ನ ಮೋನ್ ಹಿಡಿತಿನ ತೆಲಿಕೆ ಆರ್ನ ಒಂಜಿ ಜೋಶ್ ಕಮ್ಮಿ ಆತಜಿ ಖಂಡಿತವಾದ್ಲ ವರ ಜೋರುದ ಕ್ಲಾಪ್ಸ್ ದಾನೆ ಜನ ಇಚ್ಚರ ಜನ ಈತ ತೋಜುವರ ದಾನೆ ರಡ್ಡು ಕೈ ಸೇರ್ತದ ಜೋರುದ ತಾಟಿ ಕೊರ್ಲೆ ತುಕ ಎಸ್ ನನ್ನ ತುಂಬುಗು ಸಂಗೀತ ಮೇರ ಶ್ರೀರಕ್ಷಾ ಮೇರೆ ಪೊರ್ಲ ಪಚ್ಚೆ ತೊಟ್ಟುಗು ನಿಕ್ಲೆನ ಮಾತರೆಲ್ಲ ರಂಜಿಸ ಅವರಿಗುಲ್ಲೆರು ಜೋರುದ ಕೈತಾಟಿ ತೊಟ್ಟುಗು ಎದ್ಕೊಲ್ಲೆ ಶ್ರೀರಕ್ಷಾ ಮೇರೆನು मेरे ढोल ना सुन मेरे प्यार की धुन मेरे ढोल ना सुन मेरे ढोल ना सुन मेरे प्यार की धुन मेरे ढोल ना सुन मेरी चाहते तो फिजा में बहेंगी जिंदा रहेंगी होके फना ಮಗಸನಿ ಧನಿ ಸಗಮ ಮಗಸನಿ ಧನಿ ಸಗ ಮಗಸನಿ ಧನಿ ಸಗಮ ಗ ಮ ಗ ಸನಿ ದ ಮಗ ಮದನಿ ಸನಿ ದ ಮಗ ಮದನಿ ಸಾ ನಿ ಧ ನಿ ಧನಿ ಸ ಧನಿ ಸ ಧನಿ ಸ ಧನಿ ಸ ಮದನಿ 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 ಧನಿ ಸ ಧನಿ ಸ ಧನಿ ಸ ಮದನಿ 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 ಸ ಮದನಿ ಸ ಮದನಿ ಸ ಮದನಿ ಸ ಸನಿ ದ ಮ ಸನಿ ದ ಮ ಸನಿ ದ ಮ ಸನಿ ದ ಮ ಮಮ ಗಗ ಸ ಸನಿ ನಿ ಸ ಸನಿ ನಿ ದ ದ ನಿ ನಿ ಸ ಸನಿ ನಿ ದ ದ ಮಮ ಗಗ ಸ ಸನಿ ನಿ ದ ದ ನಿ ಸ ಸ ಸ ನಿ ದ ಸ ಸ ಸ ಮ ದ ಸ ಸ ಸ मेरे ढोल ना सुन मेरे प्यार की धुन मेरे ढोल ಬರಿ ಪೊರ್ಲುದ ನೃತ್ಯ ಮಲ್ತಿನಂಚಿನ ಶ್ರೀರಕ್ಷಾ ಮೆರಿಗ ದೈದೀತು ನನೂರನಿಕುಲು ಮಾತಿರ್ಲ ಜೋರುದ ತಾಟಿನ ಕೊರಡು ಸುಮರಾತ್ ಡ್ಯಾನ್ಸ್ ತುಯ್ಯ ಇತ್ತೆ ಒಂಜಿ ಎಡ್ಡೆ ಪದಕೇನು ನಂಚಿನ ಪೊರ್ತು ರಾಘವೇಂದ್ರ ಮೇರ ಪೊರ್ಲ ಪದ ತೊಟ್ಟುಗೋ ನಿಕ್ಲೆನ ಮಾತಿರೆಲ್ಲ ರಂತಿ ಸವರಿಗೊಲ್ಲಿರು ವರ ಜೋರುದ ಕೈ ತಾಟಿ ತೊಟ್ಟುಗೆ ಎದುಕೊನ್ಲೆ ರಾಘವೇಂದ್ರ ಮೇರನ
ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ, ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ. ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ, ಉಸಿರು ನಿಂತ ಮ್ಯಾಗೆ ನಿನ್ನ ಹೆಸರು ಹೇಳುತ್ತಾರ. ಏನ ಅನ್ನುತ್ತಾರ ಮಣ್ಣಾಗ ಉಳುತ್ತಾರ, ಚಟ್ಟ ಕಟ್ಟುತ್ತಾರ ನಿನ್ನ ಸುಟ್ಟು ಹಾಕುತ್ತಾರ. ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ, ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ. 3 ದಿನದ ಸಂತೆ ನಗು ನಗುತ್ತ ಮಾಡಬೇಕು, ದ್ವೇಷ ಎಂಬ ಕಂತೆ ನಿನ್ನ ಸುಟ್ಟು ಹಾಕಬೇಕು. 3 ದಿನದ ಸಂತೆ ನಗು ನಗುತ್ತ ಮಾಡಬೇಕು, ದ್ವೇಷ ಎಂಬ ಕಂತೆ ನೀ ಸುಟ್ಟು ಹಾಕಬೇಕು. ಪ್ರೀತಿ ಪ್ರೇಮ ಅಂಚೆ ನೀನು ಹೋಗಬೇಕು ಅಲ್ಲಿ, ಸತ್ತ ಮೇಲೂ ನಿನಗೆ ಹೆಸರು ಉಂಟು ಇಲ್ಲಿ. ಭೂಮಿಯಲ್ಲಿರೋದು ಬಾಡಿಗೆ ಮನೆಯಾಗಿ ಮ್ಯಾಲೆ ಹೋಗಬೇಕು, ನನ್ನ ಸ್ವಂತ ಮನೆಗೆ ಬರಲು ಏನು ತಂದೆ ಬರದು ಏನು ಹಿಂದೆ. ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ, ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ. ಸ್ವರ್ಗ ನರಕವೆಲ್ಲ ಮೇಲಿಲ್ಲ ಕೇಳು ಜನಕ, ಇಲ್ಲೇ ಕಾಣಬೇಕು ಉಸಿರಿರು ಕೊನೆ ತನಕ. ಸ್ವರ್ಗ ನರಕವೆಲ್ಲ ಮೇಲಿಲ್ಲ ಕೇಳು ಜನಕ, ಇಲ್ಲೇ ಕೇಳು ಉಸಿರಿರು ಕೊನೆ ತನಕ. ನಾನು ಎಂದು ನೀನು ಮೆರೆಯಬೇಡ ಮೂಡ, ನಾನು ಎಂಬುದು ಮಣ್ಣು ಮರೆತ ಹೋಗಬೇಡ. ದ್ವೇಷ ಎಂಬ ವಿಷವ ಕುಡಿಯಬೇಡ ಮೂಡ, ಪ್ರೀತಿ ಅಮೃತಾವ ಒಮ್ಮೆ ಸವಿದು ನೋಡ. ಅದೇ ಸ್ವರ್ಗ ಕೇಳ ಮನುಜನಾಗೆ ಬಾಳ. ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ, ಒಳಿತು ಮಾಡು ಮನುಸ ನೀನಿರುದು 3 ದಿವಸ. ಏ ಬಾರಿ ಪೊರ್ಲುದ ಪದ ಸೊಲ್ಮೆಲು ರಾಘವೇಂದ್ರ ಬಂದುಲೆ ಇಡೀ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಮುಗಿದಂಡು ನನ್ನ ತುಂಬುಗು ನಿಕುಲು ಮಾತೆರ್ಲ ಬಾರಿ ಮುಂಚಿ ಕಾತರುಡು ಕಾತಂದಿಪ್ಪು ನಂಚಿನ ಸೇವಾ ಕಲಾವಿದರು ಕೌಡೂರು ಮೊಕಲ್ನ ವತಿರ್ತ ನಡುತ್ತಂದಿಪ್ಪು ನಂಚಿನ ನಾಟಕ ಎಂಕು ಗೊತ್ತಿಜ್ಜಿ. ರಚನೆ ಸತೀಶ್ ಕೆ ಕುಲಾಲ್ ಕೌಡೂರು ಅಂಚನೆ, ನಿರ್ದೇಶನ ರಂಗದ ಪಿಲಿ ಲತೀಫ್ ಸಾಣೂರು.